ಕಾರ್ಯಕ್ರಮ ಕುಂಪಲಾಷ್ಟಮಿ ಉತ್ಸವದ ಪರ್ವಕಾಲಡುಲ್ಲ 2025ನೇ ವರ್ಷದ ಕುಂಪಲಾಷ್ಟಮಿ ಉತ್ಸವದ ಈ ಸಂಭ್ರಮಡು ನಮ್ಮ ಮಾತೆಲ್ಲ ಪಾಲ್ದೆ ತಂದ ಈಗ ಆರಂಭಿಕವಾದ ನಮ್ಮ ಲೆಪ್ಪೋಲೆ ಬಿಡುಗಡೆದ ಕಾರ್ಯಕ್ರಮ. ಈ ಲೆಪ್ಪೋಲೆದ ಬಿಡುಗಡೆದ ಕಾರ್ಯಕ್ರಮ ನಮ್ಮೊಟ್ಟಿಗೂ ಬತ್ತು ಸೇರ್ನಚ್ಚಿನ ಮಾತ ಅತಿಥಿ ಮಾನಾದಿಗದ ಬಿನ್ನೆರ್ನ ಒಟ್ಟಿಗೂ ಇಂಥ ಕಾರ್ಯಕ್ರಮನು ಶುಭ ಆರಂಭ ಕೊರೋದಿಲ್ಲ. ಇಂಥ ಕಾರ್ಯಕ್ರಮದ ಹೀರೋ ಆಯ್ನಂಚಿನ ಲಯನ್ ದೇವದಾಸ್ ಕಾಪಿಕಾಡ್ರೇನು ಈ ಚಾವಡಿಗೆ ಸತೀಶ್ ಕುಂಪಲ್ರು ಮೋಕೆಡು ಲೆತ್ತೊಂದು ಬರೋಡು ಪಡೆದು ವಿನಂತಿ. ಇಂಥ ಕಾರ್ಯಕ್ರಮದ ಲೆಪ್ಪೋಲೆದ ಕುಂಪಲಾಷ್ಟಮಿ ಉತ್ಸವದ ಲೆಪ್ಪೋಲೆದ ಬಿಡುಗಡೆ ಮಲ್ಪೆರು ಪುನಂಚಿನ ಲಯನ್ ದೇವದಾಸ್ ಕಾಪಿಕಾಡ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ಮೋಕೆಡು ಈ ಚಾವಡಿದ ನಮ್ಮ ತಾಟಿದ ಹೊರಟು ಎರಡು ಎದುಕೋನ್ಗ ಪಡೆದು ವಿನಂತಿ. ತೆಲಿಕೆದ ಬುಳ್ಳಿ ಸತೀಶನ್ನೆಲ್ಲ ಕುಲ್ಲೋಡು ಪಡೆದು ವಿನಂತಿ ಮಲ್ಪ. ಗಂಟೆ ತಾಂಡೆ ಪಲ್ಲೆಗೆ ಗಂಟೆ ತಾಂಡಿತ್ತೆ ನಿಕ್ಲ ವಾಚಿತುದು ಪಲ್ಲೆ ಗಂಟೆ ತಾಂಡಿ ಏತ್ ಪಲ್ಲೆ ಎನ್ಮಗ 5 ನಿಮಿಷ ಅನ್ನ ಸುರೂತ ನಾಟಕಾರನ ಗಂಟೆ ತಾಂಡ್ ಗಂಟೆ ತಂಡ 5 ಯಾನು ದೂರ 5 ಬೊಕ್ಕ ನಮ್ಮ ಬಲಿ ಚಾಪರ್ಕ ಹಂಚ ಗಂಟೆ ತಾಂಡ್ ಪನ್ಪುನಂಜ ನಾಟಕದ ಸುರೂತ ನಾಟಕ ಮೋನೆಗೆ ಮನ್ನೆ ಪಾಡಿನ ಮೂಲಕ ಕಲಾ ಭೂಮಿಕೆಗೆ ಪಾದಾರ್ಪಣೆ ಮಲ್ತನಂಚಿನ ನಮ್ಮ ಲಯನ್ ಆದಪ್ಪು ಡಾಕ್ಟರ್ ಆದಪ್ಪು ದೇವದಾಸ್ ಅನ್ಯ ಆದಪ್ಪು ಕಾಪಿಕಾಡ ಆದಪ್ಪು ಮಾತ ಆರೆ ಚಿತ್ತಿ ಅರ್ನ ಉಪಸ್ಥಿತಿ ನೀ ಕುಂಪಲಾಷ್ಟಮಿ 2025 ಕಾರ್ಯಕ್ರಮಕ್ಕೆ ಆದಿಯಾದ ಕಾರ್ಯಕ್ರಮನು ನಮ್ಮ ಏಪಲ ಪ್ರತಿನಿತ್ಯಲ ಉಡಲ್ಡ್ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಬಾಲಕೃಷ್ಣ ದೇವೇರನ್ನು ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಗಣಪತಿನ ಪ್ರಾರ್ಥನೆ ಒಟ್ಟಿಗೂ ಕೃಷ್ಣ ಪೊನ್ನೆತೋಡು. ಮಹಾಗಣಪತಿಂ ಮನಸ ಸ್ಮರಾಮಿ ಮಹಾಗಣಪತಿಂ ಮನಸ ಸ್ಮರಾಮಿ ವಸಿಷ್ಠವಾಮದೇವಾದಿವಂದಿತ ಮಹಾಗಣಪತಿಂ ಮಹಾದೇವಸುತಂ ಮಹಾದೇವಸುತಂ ಗುರುಗುಹನುತಂ ಮಾರಕೋಟಿ ಪ್ರಕಾಶಂ ಶಾಂತಂ ಮಹಾಕಾವ್ಯನಾಟಕಾದಿಪ್ರಿಯಂ ಮೂಷಿಕವಾಹನಮೋದಕಪ್ರಿಯಂ ಮಹಾಗಣಪತಿಂ ಮನಸ ಸ್ಮರಾಮಿ ಮಹಾಗಣಪತಿಂ. ಪಡೆದು ನಾಡ ಹಬ್ಬ ಅದು ಕುಂಪಲದ ನಾಡ ಹಬ್ಬದ ಆಚರಣೆ ಮಲ್ತೊಂದು ಗೊತ್ತನಂಚ ನಮ್ಮ ಪೆರ್ಮೆದ ಪರ್ಬ ಹೆಚ್ಚಿತ್ತಿ ಪರ್ಬದ ಸಂಭ್ರಮ 2025ನೇ ಇಸವಿದ ಈ ಪರ್ಬದ ಸಂಭ್ರಮಡ್ ನಮ್ಮ ಮಾಲ್ತೇರ್ಲ ಪಾಲ್ದೆ ತಂದುಲ್ಲ ಎಲ್ಲರದಿ 5 ಇಂಚಿ ಕಲೆಕ್ಷನ್ ಪೋಪನ ಮೂಲಕ ಸಂಗ್ರಹ ಮಲ್ಪನ ದೃಷ್ಟಿಡ್ ವಿಸ್ತೃತ ಬಾಯಿನಂಚಿನ ಒಂಜಿ ಆಮಂತ್ರಣ ಪತ್ರಿಕೆದ ಲೆಪ್ಪೋಲದ ಬಿಡುಗಡೆದ ಈ ಒಂಜಿ ಸಂಭ್ರಮದ ಕಾರ್ಯಕ್ರಮಕ್ಕೆ ಬತ್ತಿಂಚಿ ಬಿನ್ನೆರೇನು ಈ ಕಾರ್ಯಕ್ರಮಕ್ಕೆ ಪ್ರಸ್ತಾವನೆದ ಮದಿಪದ ಮೂಲಕ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಪಡೆದು ಮಂದಿರದ ಅಧ್ಯಕ್ಷರಂಚಿನ ಬಿಜೆಪಿದ ಜಿಲ್ಲಾ ಗುರುಕಾರ್ಯರಂಜನ ಈ ಕಾರ್ಯಕ್ರಮದ ಮಾತ ವ್ಯವಸ್ಥೆ ದೃಷ್ಟಿ ನಮ್ಮೊಟ್ಟಿಗೂ ಪೂರ್ಣ ಮಾರ್ಗದರ್ಶನ ಮಾಡ್ತಾ ಸತೀಶನ್ನೇ ಗ್ರಾಮದ ಸೋಮನಾಥ ದೇವರನ್ನ ಅಂಚನೆ ಶ್ರೀಕೃಷ್ಣ ಪರಮಾತ್ಮನ ಭಕ್ತಿಡ್ ಪ್ರಾರ್ಥನೆ ಮಲ್ತೊಂದು ಇನ್ನು ನಂಗೆ ಮಾತಿರಿಗಳ ಸಂತೋಷ ಬಕ್ಕ ಖುಷಿ ಬಕ್ಕ ಸಂಭ್ರಮದ ದಿನ ದಯಬಂಡ ನಮ್ಮ ಪೊಯ್ನ ಸರಿ 28ನೇ ವರ್ಷದ ಸಾರ್ವಜನಿಕ ಶ್ರೀಕೃಷ್ಣ ಜನ್ಮಾಷ್ಟಮಿ ಉತ್ಸವದ ಆಮಂತ್ರಣ ಪತ್ರನ ಉದ್ಘಾಟನೆ ಮಂತಿನಿ ಶಕುಂತಲಾ ಶೆಟ್ರು ಆರ್ಪಂಡ ಒಂಜಿ ರಾಜಕಾರಣಿ ಆದ MLA ಆದ ನಮ್ಮನೆ ಊರುಡಿತದು ಆರು ಪುತ್ತೂರು MLA ಆಯ್ನಾರು ಇನಿ ನಮ್ಮ ಎದುರುಡುಪ್ಪನಾರು ದೇವದಾಸ್ ಕಾಪಿಕಾಡ್ ಆರು ದಕ್ಷಿಣ ಕನ್ನಡ ಜಿಲ್ಲೆ ಅತ್ತು ನಮ್ಮ ಅವಿಭಜಿತ ಜಿಲ್ಲೆ ಅತ್ತು ಕರ್ನಾಟಕ ಅತ್ತು ದೇಶ ಅತ್ತು ವಿದೇಶದ ಸಮೇತ ತುಳುನು ಇಡೀ ವಿಶ್ವಗೆ ಪರಡಿಸಂಚಿನ ಒಂಜಿ ಬಾರಿ ಮೇರು ಮಲ್ಲ ಕಲಾವಿದೆ ಇನ್ನು 26ನೇ ವರ್ಷದ ಈ ಒಂಜಿ ನಮ್ಮ ಅಷ್ಟಮಿದ ಉತ್ಸವದ ಆಮಂತ್ರಣ ಪತ್ರನ ಬಿಡುಗಡೆ ಮಲ್ಪೆರೆ ಆರು ಒತ್ತೊಂದು ಬೈದೇರು ಅಂಚ ಅದು ಅರ್ನ ಸಮ್ಮುಖಡು ಈ ಒಂಜಿ ಕಾರ್ಯಕ್ರಮ ಬಾರ್ಲಿ ಪೊರ್ಲುಡು ನಡಪೆರಂಡು ದೇವದಾಸನ್ನ ಈ ಒಂಜಿ ಮಂದಿರ 21ನೇ ವರ್ಷದ ಉತ್ಸವ ಆಚರಣೆ ಮಲ್ಪನ ಸಂದರ್ಭಡ್ ಒಂಜಿ ಸಲ ಈ ಬತ್ತು ಪುನಃ ಬಂದಿತ್ತಾರೆ ಆ ಎದುರದ ಜಾಗ
ಈರ್ಲ ಬಂದಿತ್ತಾರೆ ಇನ್ನು ನಾಳೆ ಆ ಜಾಗ ನಂಗೆ ತಿಕ್ಕೊನು ಅಂಚನೆ ತಿಕ್ಕದನು ಆ ಜಾಗನ ಈ ಮಂದಿರಾಗೆ ಮಾತೆರ್ನ ಸೇರಿಗಡೆ ದೇವರ ಅನುಗ್ರಹ ಮಲ್ತದ್ದು ಕೊಡ್ತೇರು ಆ ಜಾಗ 5 ಲಕ್ಷ ರೂಪಾಯಿ ವೆಚ್ಚಾಡು ಆ ಜಾಗನ ಈ ಮಂದಿರದ ನೇಕ್ ದೆತೊನ್ನೇಕ್ ದೇವರ ಅನುಗ್ರಹ ಮಲ್ತೇರು ಐತೊಟ್ಟಿಗೆ ವರ್ಷಂ ಪ್ರತಿ ಬೇತೆ ಬೇತೆ ರೀತಿಯ ಸಾಮಾಜಿಕ ಕೆಲಸದ ಒಟ್ಟಿಗೆ ಧಾರ್ಮಿಕ ಕೆಲಸದ ಒಟ್ಟಿಗೆ ವರ್ಷಂ ಪ್ರತಿ ನಡಪನಂಚಿನ ಈ ಉತ್ಸವ 26 ಮನೆ ಉತ್ಸವ ತೊಕೋಟುಡು ಬೊಕ್ಕ 10 ವರ್ಡ್ ಕದ್ರಿಡು ವಾ ರೀತಿಡು ನಡಪುನ ಅವೇ ರೀತಿಡು ನಡಪೆರೆ ಅನುಗ್ರಹ ಕುಂಪಲಾಡ್ಲ ಮುಲ್ಪ ಮಲ್ದೇರು ಬಾರಿ ಮಲ್ಲ ಪ್ರಮಾಣದ ಈ ನೇಕ್ ಉತ್ಸವಕ್ಕೆ ಭಾಗವಹಿಸಿನ ಮುಖಾಂತರ ಬಾರಿ ಮಲ್ಲ ಸಂಖ್ಯೆಡು ಊರ್ದ 40-45 ಸಂಘಟನೆದಾಗಲು ಪೂರೆಲ್ಲ ಸಹಕಾರ ಕೊರೊಂದು ಈ ಉತ್ಸವನ ಎಂಕ್ಲ ಉತ್ಸವ ಎಂಕ್ಲ ಊರ್ದ ಉತ್ಸವ ಇಡೀ ಊರಿಗೂ ಬೋಡಾಪನ ಉತ್ಸವ ಇಡೀ ಊರಿಗೂ ಬೋಡಾಪನ ಒಂಜಿ ಸಂಘಟನೆ ಮನ್ಪನ ರೀತಿಡು ಈ ಸಂಘಟನೆ ದುಮ್ಮುಕೊನೇರೆ ಮಾತೆರ್ಲ ಸಹಕಾರ ಮಲ್ದೇರು ಹೆಂಚಿತ್ತಿನ ಸಂದರ್ಭ ನೀ 26 ಮನೆ ವರ್ಷದ ಈ ಉತ್ಸವ ಎಲ್ಲಂಜಿ ಏಪ್ರಿಲ್ ಆಗಸ್ಟ್ ಸೆಪ್ಟೆಂಬರ್ 4 ತಾರೀಕಿಗೆ ನಡಪುನು ನಮ್ಮ 30 ತಾರೀಕು ನಮ್ಮ ಆಗಸ್ಟ್ 30 ತಾರೀಕಿಗೆ ನಮ್ಮ ಈ ಒಂಜಿ ದುಂಬಾಂಡ ಸರಿ ನೆನಪು ಒರಿಯೊಂದಿತ್ತು ಇತ್ತೆ ಬೆತೆ ಬೆತೆ ತಾರೀಕು ಬರ್ಪುನತ್ತೆ ಎಂಚ 30 ತಾರೀಕಿಗೆ ಅವೇ ಜಾಗಡು ಮುದ್ದು ಕೃಷ್ಣ ವೇಷ ಸ್ಪರ್ಧೆ ಬಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಅಂದು ಪೂರ ಆ ದಿನ ಕಾಂಡೇಡ್ದ ಬಯ್ಯ ಮುಟ್ಟೆ ಈ ಕಾರ್ಯಕ್ರಮ ನಡಪೆರುಂಡು ಐದು ಬಕ್ಕ 4 ತಾರೀಕಿಗೆ ಪೂರ್ತಿ ಕಾಂಡೇಡ್ದ ರಾತ್ರಿ ಮುಟ್ಟ ದೇವರನ ಉತ್ಸವ ಈ ಊರುಡು ನಡತದ್ದು ಮುಲ್ತುಡ್ದು ಶೋಭಾಯಾತ್ರೆ ಪೋದು ಚೇತನ್ ನಗರ ಪೋದು ವಾಪಸ್ ಬರ್ಪುನ ಅಂಚಿನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಉತ್ಸವನ ಮಲ್ಪುನಂಚಿನ ಅನೇಕ ಇನಿ ಆಮಂತ್ರಣ ಪತ್ರಿಕೆ ಇಡೀ ಊರಿಗೂ ತೊಕ್ಕೋಟುಡ್ದು ಬತ್ತನ ಕೊಲ್ಯ ಕುಂಪಲ ಸುತ್ತಮುತ್ತ ಪೂರ ಮೇಕ್ಲ ಈ ಒಂದು ಆಮಂತ್ರಣ ಪತ್ರನ ಕೊರ್ಪುನಂಚಿನ ಒಂದು ಆಮಂತ್ರಣ ಪತ್ರನ ಬಿಡುಗಡೆ ಮಲ್ಪರೆಗೆ ನಮ್ಮ ಎಕಡೆ ಪನ್ಲೆಕ್ಕನೆ ವಿಶೇಷವಾದ ಎನ್ನ ಸಹೋದರ ಸಮಾನ ಇಲ್ಲ ಬಕ್ಕ ಹಿಂಗೆ ಭಾರಿ ಅರ್ನ ಯಾಪಲ ಪನ್ರಣ್ಣ ಅವ್ರ ಬಣ್ಣ ಪಾತ್ರೆ ಲೆಕ್ಕನೆ ಎಲ್ಲ ಬೆಳಗೊಂದು ಬೈದೆ ದೇವದಸನ್ನ ಇದು ಫಸ್ಟ್ದ ದಿನ ಒಂಜಿ ಕಾರ್ಯಕ್ರಮ ಸತೀಶ್ ಇರು ದುಂಬಾಗಿ ಇಂಚನೆ ಆವಡು ಇಂಚ ಆಪಾರಂದು ಪನ್ಲೆಕ್ಕನೆ MLA MLA ಓಟು ಕುಂತುದೆ ಐದು ಬಗ್ಗೆ ನನ್ನ ಇಂಚಿನ ಪೂರ ಪಂತರ ಪೂರದ ಆ ಒಂದು ಪನ್ಪುನ ಆಶಯದ ಒಟ್ಟಿಗೆ ಒಟ್ಟಿಗೆ ಈ ಮಂದಿರಗಳ ಪ್ರಾರಂಭದ ದಿನಾಡ್ ದಿಂಚಲ ಸ್ಫೂರ್ತಿಯುತವಾಯನಂಚಿನ ಪ್ರೋತ್ಸಾಹ ಕೊರೊಂದು ಈ ಮಂದಿರಕ್ಕೆ ವಿಶೇಷವಾದ ಎಂಕ್ಲೆ ಮಾತ್ರೆಗಳು ಒಂಜಿ ಬೆನ್ನೆಲುಬಾದ ಉಂಟುದು ಇಡೀ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಡು ಕಲಾವಿದರಿಗೆ ನಮ್ಮ ದಿನನಿತ್ಯ ತೂಪುನಂಚಿನ ದೇವದಾಸ್ ಕಾಪಿಕಾಡು ಯಾನು ವಿಶೇಷವಾದ ಇರೆಗ್ಲ ಬೊಕ್ಕ ಬೇರೆಗೆ ಅಕ್ಕಾಗಲ ಶಮ್ಯಕ್ಕಾಗಲ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸುವ ದಯಬಂಡ ಈರು ಹೆಂಚಿನ ಒಂಜಿ ಎಂಕ್ಲ ಎಲ್ಲಿಯ ಕಾರ್ಯಕ್ರಮಕ್ಕೆ ಈರು ಉತ್ಸವ ಮಲ್ಲ ಅಂಡಲ್ಲ ಇನ್ನಿತ ಒಂಜಿ ಉದಿಪನದ ಕಾರ್ಯಕ್ರಮಕ್ಕೆ ಈರು ಅತ್ಯಂತ ಪ್ರೀತಿಡು ಒಂಜಿ ಪೊರ್ತು ಪುರ್ಸೋದಿದ್ದಾರು ಅಂಡ ಭಾರಿ ಪ್ರೀತಿಡು ಇನಿ ಬೈದಾರೆ ಈರು ಕೋಡೆ ಅವಡಿತ್ತಂಡು ದಯಬಂಡ ಕೋಡೆ ಇರ್ನ ಬರ್ತಡೆ ಕೋಡೆ ಇರ್ನ ಪುಟ್ಟುನ ಪರ್ಪ ಅಂಚ ಪುಟ್ಟುನ ಪರ್ಪ ಇರ್ನ ಭಾರಿ ಗಮ್ಮತ್ತಿಡು ಆವಡು ಮನದನಿಯೇ ಈ ಕಾರ್ಯಕ್ರಮ ಮೂಲ ಆವಡು ಪನ್ಪನ ರೀತಿಡಿ ನೀರಿನ ಲೈದಿನಿ ಸಮಯಕ್ಕೆ ಸರಿಯಾದ ಬೈದಾರು ಅತ್ಯಂತ ಪ್ರೀತಿ ಗೌರವಡು ಯಾಪಲ ಇರ್ನ ಮಿತ್ತ ಎಂಕ್ಲ ಅಭಿಮಾನ ಹಿಡಿತನಾಕ್ಲು ಮೊಲು ಪೂರ ಉಪ್ಪುನಾಕ್ಲಿಗಿರ್ನ ಮಿತ್ತ ಒಂಜಿ ಅಭಿಮಾನ ಇರ್ನ ಪಿಕ್ಚರ್ ಆದಪ್ಪು ಇರ್ನ ನಾಟಕ ಆದಪ್ಪು ಇರ್ನ ಕಾಮಿಡಿ ಶೋಸ್ ಆದಪ್ಪು ನೇನು ಪೂರ ದಿನನಿತ್ಯ ತೂಪುನಾಕ್ಲು ಮುಲ್ಪ ಒಪ್ಪುನು ಅಂಚ ಅದು ಇರ್ನ ಅಭಿಮಾನಿಲೇ ಒಪ್ಪುನು ಅಂಚ ಅದು ಈರು ಭಾರಿ ಪ್ರೀತಿದೆ ಬೈದಾರು ಇರಿನ ಅತ್ಯಂತ ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ ದೇವದಾಸ್ ಕಾಪಿಕಾಡ್ ಅರೇನು ಮಾತನೆಲ್ಲ ಪ್ರವಾದ ಸ್ವಾಗತ ಮಲ್ತೊಂದುಲ್ಲೆ ಅರೆಗೆ ನಮ್ಮ ರವೀಂದ್ರ ಕುಂಪಲ ಎಂಗ್ಲ ಮಂದಿರದ ಕಾರ್ಯದರ್ಶಿ ಬತ್ತದ ಶಾಲ್ ಪಾಡ್ದು ಸ್ವಾಗತ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ ಆತ್ಮೀಯರ ನಿಶಾನ್ ಪೂಜಾರಿ ಉಳ್ಳೇರು ಆರ್ಲ ವೇದಿಕೆಗೆ ಬರೋಡು ನಮ್ಮ ಈ ಕಾರ್ಯಕ್ರಮದ ದಿವಾಕರ್ ಕರ್ಕೇರ್ ಉಳ್ಳೇರು ನಮ್ಮ ದೇವದಾಸ್ ಕಾಪಿಕಾಡರ್ನ ಆತ್ಮೀಯ ಮಿತ್ರರ್ಲ ಎಂಕ್ಲೆಗ್ಲ ಬಾರಿ ಆತ್ಮೀಯರು ಉದ್ಯಮಿ ಆದ ವಿದೇಶೋಡು ಕೆಲಸ ಮಲ್ತದೆ ನಮ್ಮ ಗರುಡಿ ದಂಚಿನ ಒಂಜಿ ಕ್ಷೇತ್ರದ ಮುಖ್ಯಸ್ಥರಾದ ನಮ್ಮೊಟ್ಟಿಗೆ ನಿರಂತರವಾದ ಉಪನಂಚಿನ ದಿವಾಕರನ್ ನಾನು ನಮ್ಮ ಮಾತನೆಲ್ಲ ಪರವಾದ ಅತ್ಯಂತ ಗೌರವಡು ಸ್ವಾಗತ ಮಾಡ್ತೇನೆ ಅರೆಗೆ ಚಂದ್ರಶೇಖರ್ BJ ಶಾಲ್ ಪಾಡ್ದು ಸ್ವಾಗತ ಮಾಡ್ತೇನೆ ನನೋರ್ತಿ ಬಿನ್ನೇದಿ ನಮ್ಮ ನಿಜವಾದ ಈ ಸಂದರ್ಭದ ಉಲ್ಲೇಖ ಮಲ್ಪನಿದೆ ಬಂಡ ಅಲ್ಲಿ ಮಲ್ತಿನಂಚಿನ ಎಡ್ಡೆ ಕೆಲಸಗೋಸ್ಕರ ನಮ್ಮ ಕರಿನ ವರ್ಷ ದೇವದಾಸನ ಒಂಜಿ ವರ್ಷ ಒಂಜಿ ತಿಂಗಳು ಹೆಚ್ಚಿನ ಅಂಶ ಕೋಡೆನ ಮುರಣಿಗದನ ಒಂಜಿ ತಿಂಗೋಲ ಅಂಡ್ ನಮ್ಮ ಮಂಜಿನಾಡಿ ಜಾಗಡು 4 ಜನ ಇತ್ತನಂಚಿನ 5 ಜನ ಇತ್ತನಂಚಿನ ಇಲ್ಲಾಡು ರಾತ್ರಿ ಬರ್ಸ ಬತ್ತದು ಬೂರ್ದು ರಡ್ಡು ಜೋಕುಲ್ಲ ಮಾಮಿಲ ತೀರ್ಬೋದು ಅದ್ರ ಬಗ್ಗೆ ಇಡೀ ಇಲ್ಲು ಪೂರ ಸರ್ವನಾಶ ಅದು
ಅಶ್ವಿನಿನ ಬಾಲದ ಅಪ್ಪನ ರಡ್ಡು ಕಾರ್ಲ ಪೋದು ಸಮ್ಮಲನೆಲ್ಲ ಕಾರು ಪೋದು ಅಂಚಾದು ಒಟ್ಟು ಅತಂತ್ರವಾಯಿನಂಚಿನ ಜೀವನ ಪದ್ಧತಿ ರೀತಿನಂಚಿನ ಮಂಜಿನಾಡಿಡ ಆಯ್ನಂಚಿನ ಒಂಜಿ ಕುಟುಂಬದ ಒಟ್ಟಿಗೆ ಇನಿಕ್ಕಲ ಬೆರಿಸಾಯ ಅದು ಉಂತುದು ಕೋಡೆತ್ತು ಮುರನಿ ನಮ್ಮ ಸಂಘದ ಪ್ರಕಾಶ್ ಜಿ ಅರ್ನ ಒಂಜಿ ಮಾರ್ಗದರ್ಶನಡು ನಮ್ಮ ರಾಷ್ಟ್ರೀಯ ಸಂಘಟನಾ ಕಾರ್ಯದರ್ಶಿ ಸಂತೋಷ್ ಜಿ ಅರ್ನ ಒಂಜಿ ಸಾಕಾರಡು ನಮ್ಮ ನಳಿನ್ ಕುಮಾರ್ ಕಟೀಲ್ ಅರೆಗೆ ನಡಪೆರೆಗೆ ಬಾರಿ ಒದ್ದಾಡೋಂದಿತ್ತ ಪೂರೆಲ್ಲ ಎಂಜಿನ ಮಲ್ಪನ ಒಂದು ಇನಿ ಮುಟ್ಟ ಅರೆಗೆ ಒಂಜಿ ಇಲ್ಲದ ವ್ಯವಸ್ಥೆ ಸಮೇತ ಸರ್ಕಾರ ಮಲ್ತು ಕೊಡ್ತಿಜಿ ಜಾಗ ಸಮೇತ ಕೊಡ್ತಿಜಿ ಅಣ್ಣ ಅರು ರಡ್ಡು ಕಾರ್ನ ಪತ್ತೊಂದು ಬದುಕೋಡು ಅದಕ್ಕೋಸ್ಕರ ಕೋಡೆದ ದಿನ ಮುರಣಿದ ದಿನ 23 ಲಕ್ಷ ರೂಪಾಯಿದ ಒಂಜಿ ಆಧುನಿಕ ಕೃತಕ ಕಾರ್ನ ಕೊರ್ಪುನೆಗೆ 23 ಲಕ್ಷ ರೂಪಾಯಿ ಬೇತೆ ಓಮ ಒಂಜಿ ಟ್ರಸ್ಟೆಡ್ ಕೊರ್ಪವನ ಅಂಚಿನ ಕೆಲಸ ಐದೊಟ್ಟಿಗೆ ಸಮ್ಮಲೆಗಿಲ 8 ಲಕ್ಷ ರೂಪಾಯಿದ ಒಂಜಿ ಕಾರನ್ನು ಒಂಜಿ ಕಾರ್ ಕೊರ್ಪವನ ಅಂಚಿನ ಪಂಡ ಒಂಜಿ ಕಾರು ಸರಿ ಉಂಡು ಬೊಕ್ಕೊಂಜಿ ಕಾರಿಗೆ ಒಂಜಿ ಸಾಕಾರ ಮಲ್ಪೆರೆಗೆ 8 ಲಕ್ಷ ರೂಪಾಯಿ ಒಟ್ಟು ಐನು ಸಾಕಾರ ಮಲ್ಪೆರೆಗೆ ಒಂಜಿ ಬೆನ್ನೆಲುಬಾದು ಐತ ಉಂತಿನೆಟ್ಟು ಒರ್ತಿ ಸುಮ ಕೋನಾಜೆ ಎಂಗ್ಲ BJPದ ಟ್ರೆಜರರ್ಲ ಅಲೆಗ್ಲ ಸುಮಗಲ ಎಂಗ್ಲ ಮಾತೇನಲ್ಲ ಪರವಾದ ಅತ್ಯಂತ ಗೌರವಪೂರ್ವಕ ಸ್ವಾಗತ ಮಲ್ತೊಂದು ಎಂಗ್ಲ ಶುಭ ಹರಿಪ್ರಸಾದ್ ಶೆಟ್ಟಿ ಬತ್ತದ ಶಾಲು ಪಾಡದು ಸ್ವಾಗತ ಮಲ್ತು ಈ ಕಾರ್ಯಕ್ರಮದ ನನೋರಿ ಎಂಕ್ಲ ಆತ್ಮೀಯ ಬಿನ್ನೇರು ಅನ್ವಿತ್ ಎಲೆಕ್ಟ್ರಾನಿಕ್ಸ್ ಮಾಲಕೇರ್ಲ ಮಂದಿರದ ಗೌರವ ಸದಸ್ಯರ್ಲ ನಿಕ್ಲು ಯಾಪಲ ಈ ಮಂದಿರದ ಒಂಜಿ ಬೆನ್ನೆಲು ಬಾದು ಉಂತೋಡು ಪನ್ಪನ ಲೆಕ್ಕಡೆ ಎಂಕ್ಲು ಪ್ರತಿ ಸಲಲ ಕಾರ್ಯಕ್ರಮನಾಗ ಪ್ರಕಾಶ್ ಅನ್ವಿತ್ ಎಲೆಕ್ಟ್ರಾನಿಕ್ದ ಮಾಲಕೇರಿನ ಎಂಕ್ಲು ಲೆಪ್ಪುವ ಅರೇನ ಅತ್ಯಂತ ಗೌರವಪೂರ್ವಕವಾದ ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಈ ಮಂದಿರಕ್ಕೆ ನಿರಂತರವಾದ ಸಹಕಾರ ಮಲ್ತೊಂದು ಗೌರವ ಸದಸ್ಯರಾದ ಮಂದಿರದ ಬೆನ್ನೆಲುಬಾದು ಉಂತೋಡು ಪನ್ಪನ ರೀತಿ ಎಂಕ್ಲೊಟ್ಟಿಗೆ ಒಪ್ಪನ ಅಂಚಿನ ಉದ್ಯಮಿ ಕಟೀಲೇಶ್ವರಿ ನೇತ ಕನ್ಸ್ಟ್ರಕ್ಷನ್ದ ಮಾಲಕೇರಾಯನಂಚಿನ ಉದ್ಯಮಿ ಆದುಪನಂಚಿನ BJPದ ಜಿಲ್ಲೆದ ಯುವ ಮೋರ್ಚಾದ ಉಪಾಧ್ಯಕ್ಷರೆಲ್ಲ ಆದುಪನಂಚಿನ ನಿಶಾಂತ್ ಪೂಜಾರಿ ಉಳ್ಳೇರು ಅರೆಲ್ಲ ಮಾತನ್ನೆಲ್ಲ ಬರ ಸ್ವಾಗತ ಮಲ್ಪೆ ಅಂಚನೆ ಮಂದಿರದ ಕ್ರಿಯಾಶೀಲ ಉತ್ಸವ ಸಮಿತಿ ಅಧ್ಯಕ್ಷರು ಅಂಚನೆ ಆಸರೆ ಬಲಗದ ನೇತೃತ್ವವನ್ನು ವಹಿಸೊಂದು ವಾತ್ಸಲ್ಯ ಛಾಯಾ ಟ್ರಸ್ಟ್ದ ಮಾಲಕರಾದ ಒಟ್ಟು ನಮ್ಮ ಚಟುವಟಿಕೆ ಕ್ರಿಯಾಶೀಲವಾದ ಉಪನಂಚಿನ ಸೂರಜ್ ಸಾಗರ್ ಅರೆಲ್ಲ ಸ್ವಾಗತ ಮಲ್ಪೆ ಅಂಚನೆ ಮಹಿಳಾ ಸಮಿತಿ ನಮ್ಮ ಒಂಜಿ ಬಾರಿ ಗಟ್ಟಿದ ಮಹಿಳಾ ಸಮಿತಿ ಆಯ್ತ ಅಧ್ಯಕ್ಷರೇನಂಚಿನ ಗಾಯತ್ರಿ ಜಯಚಂದ್ರ ಉಳ್ಳೇರು ಅರೆಲ್ಲ ಈ ಸಂದರ್ಭದ ಸ್ವಾಗತ ಮಲ್ಪೆ ಕೋಶಾಧಿಕಾರಿ ಚಂದ್ರಶೇಖರ್ BJ ದಿನೇಶ್ KSRTC ಮಾಧವನ್ನೇ ಚಂದ್ರಾಸನ್ನೆ ರವಿಯನ್ನೇ ಬಕ್ಕ ಜಯಲಕ್ಷ್ಮಕ್ಕ ವಿನಯಕ್ಕ ಪ್ರಹ್ಲಾದ್ ಜಗದೀಶ್ ಆಚಾರ್ಯ ಪೂರ ಸೇರಿದ ನಮ್ಮ ವಿಶೇಷವಾದ ಸತ್ಯನಾರಾಯಣ ಮಂದಿರದ ನಮ್ಮ ಪ್ರಮುಖರೇನಂಚಿನ ವೇಣು ಬಗಂಬಿಲ ಪ್ರಸಾದ್ ಬಗಂಬಿಲ ಅಂಚನೆ ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಉಪಾಧ್ಯಕ್ಷರನಂಚಿನ ಪ್ರವೀಣ ಬಗಂಬಿಲ ನಮ್ಮ ಪ್ರಭಾಕರನ್ನೇ ಪೂರ ಸೇರಿದಿನ ಪೂರ ಆತ್ಮೀಯ ಬಂಧುಲೆಗ್ಲ ಈ ಸಂದರ್ಭದ ಅತ್ಯಂತ ಪ್ರೀತಿ ಗೌರವದ ಮನೋರನ್ನೇ ಪೂರೆರೆಲ್ಲ ಈ ಸಂದರ್ಭದ ಕೌನ್ಸಿಲರ್ ಅಂಚಿನ ನಮ್ಮ ಜಯ ಪೂಜಾರಿ ಇಲ್ಲರೆ ನಮ್ಮ ಮಾತೆರೆಲ್ಲ ಈ ಸಂದರ್ಭದ ಅತ್ಯಂತ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ನಿಕ್ಲು ಮಾತೆಲ್ಲ ಸಾಕಾರ ಕೊರಡು ಪನ್ನದು ವಿನಂತಿ ಮಲ್ತೊಂದು ಪಿರೋರ ನಿಕ್ಲಿನ ಮಾತೆರೆಲ್ಲ ಸ್ವಾಗತ ನಮ್ಮನ ಮಾತೆರೆಲ್ಲ ಈ ಪೊರ್ತುಡು ಎದ್ಕೊಂಡೊಂದು ಇಂಥ ಕಾರ್ಯಕ್ರಮಕ್ಕೆ ಪೊರ್ಲು ದಿಂಜಾಯನಚನ ಮಂದಿರದ ಗುರುಕಾರ ಸತೀಶ್ ಅನ್ನಗ್ಲ ನಿಕ್ಲ ಮಾತಿನ ಪರವಾದ ಪ್ರೀತಿದ ಸ್ವಾಗತನ ಬಯಕೊಂದಿಲ್ಲ ವಿಶೇಷವಾದ ಶ್ರೀಕೃಷ್ಣ ಪರಮಾತ್ಮೆ ನಾನಾ ಒಂಜಿ ಲೀಲೆಯನ್ನು ತೊಜಿಪಾಯಿನಾರು ನಾನಾ ಲೀಲೆಯನ್ನು ತೊಜಿಪಾನಕ ಲೀಲೆಯನ್ನು ತೊಜಿಪಾಯಿನಂಚಿನ ಒಂಜಿ ಕೃಷ್ಣ ಪರಮಾತ್ಮೆ ಬಾಲಕೃಷ್ಣ ದೇವರ್ಲ ಅಂಚನೆ ಈ ಕುಂಪಲದ ಭಾಗದ ನಾನಾ ಲೀಲೆದ ಮೂಲ ನಾನಾ ಶಕ್ತಿನ ದಿಂಜನಚನ ಈ ಊರಿಗೂ ಶಕ್ತಿನ ದಿಂಜವನ ಮೂಲಕ ಜಿಲ್ಲೆಡೆ ಈ ಬಾಲಕೃಷ್ಣ ಮಂದಿರ ಮಲ್ಲ ಮಟ್ಟಡು ಪುದರ್ ಕೊನಪನ ಮೂಲಕ ಐತೊಟ್ಟಿಗೂ ನಾಯಕರಾದಲ ಬುಲೆ ಪವನಂಚನ ಗೀತೋಪದೇಶದ ಅರ್ಜುನೇ ಕೃಷ್ಣ ಎಂಚ ನಾಯಕತ್ವ ಇತ್ತನಂಚನ ಆಯ್ತೊಟ್ಟಿಗೂ ಸತ್ಸನ್ನೆಲ್ಲ ಜಿಲ್ಲೆಗೆ ನಾಯಕತ್ವ ಕೊರ್ಪನಂಚನ ಒಂಜಿ ಪೆರ್ಮೆದ ನಾಯಕರಾಯರ ಕಾರಣನೇ ಈ ಬಾಲಕೃಷ್ಣ ಮಂದಿರದ ಮುದ್ದೇಲಿಂದ ಪಡೆಯರ ಬಾರಿ ಸಂತೋಷ ಹಾಕೊಂಡು ಅಂಚನೆ ಅಂದರೆ ಇಂಥ ಕಾರ್ಯಕ್ರಮದ ವ್ಯವಸ್ಥೆಲ್ಲ ಅಂಚನೆ ಬೆತೆ ಬೆತೆ ರೀತಿ ನಮ್ಮ ಆಧುನಿಕತೆನೇ ಜನಕ್ಲಿಗೆ ತಿರಿಪವನಂಚಿನ ಕೆಲಸ ಆಧುನಿಕತೆ ಅಂದರೆ ಪೌರಾಣಿಕದ ಹಿನ್ನೆಲೆ ಒಟ್ಟಿಗೂ ಆಧುನಿಕತೆಯನ್ನು ಕೊನಪನಂಚಿನ ವಿಷಯ ಶ್ರೀಕೃಷ್ಣ ಲೀಲೋತ್ಸವ ಪನ್ಪನಂಚನ ಶ್ರೀಕೃಷ್ಣ ಲೀಲೋತ್ಸವ ಪನ್ಪನಂಚನ ಶ್ರೀಕೃಷ್ಣ ಪರಮಾತ್ಮೆ ಆ ಕಾಲಡು ತ್ರೇತಾಯುಗದ ಎಂಚಿನ ಪುರ ಕಾರ್ಯಕ್ರಮ ನಮ್ಮ ಲೀಲೋತ್ಸವವನ್ನು ಮಲ್ತಿದ್ದೀರ ಅವು ಕಾರ್ಯಕ್ರಮ ಪುನರಪಿ ನೆನಪು ಮಲ್ಪನಂಚಿನ ಕಾರ್ಯಕ್ರಮನೇ ಕುಂಪಲಾಷ್ಟಮಿ ಉತ್ಸವ 2025 ಆಮಂತ್ರಣ ಪತ್ರಿಕೆ ಬಿಡುಗಡೆದ ನಿಕ್ಲೆ ಮಾತೆರೆಗಳ
ಗೋಚರಗ ತಿಕ್ಕಂದು ಎನ್ನಿಲ್ಲಕ ತಿಕ್ಕಂದು ಅನ್ನ ಗೋಚರಗ ತಿಕ್ಕುಲಕ ಇತ್ತೆ ನಡಪನಂಚನ ಒಂಜಿ ಶ್ರೀಕೃಷ್ಣ ಲೀಲೋತ್ಸವದ ಮಾದರಿಡು ಎಂಕಲ್ಲ ಕಾಪಿ ಕಾಡ್ರು ಎಂಕಲ್ಲ ಚಾಪರ್ಕ ಎಂಕಲ್ಲ ಪುದರ್ ದೀತಿಜಿ ಎಂಕಲ್ಲ ತೆಲಿಕೆದ ಬೊಲ್ಲಿ ಎಂಕಲ್ಲ ಗಂಟೆ ತಾಂಡು ಮಾತೆರ್ಲ ಅರ್ನ ಕೈಟು ಉದಿಪನ ಮನ್ಪನ ಜನ ಪೊರ್ತುಗು ಬೋಡದು ನಮ್ಮ ಮಾತೆರ್ನ ಕನ್ನ ದಿಕ್ಕಿ ಒಂಜಿ ಚೂರು ಅಂಚಿ ಕುಪ್ಪಡು ಇತ್ತೆ ಪ್ರಾರಂಭ ಇತ್ತೆ ಕೃಷ್ಣ ಲೀಲೋತ್ಸವದ ಉದಿಪನ ಐತೊಟ್ಟು ನಮ್ಮ ಆಮಂತ್ರಣ ಪತ್ರಿಕೆ ವಾರೀತಿ ಉಪ್ಪು ಪನ್ಪನ ನಿಲಗಟ್ಟರು कथा है पुरुषार्थ की ये स्वार्थ की परमार्थ की सारथी जिसके बने श्री कृष्ण भारत पार्थ की शब्द दिग्घोषित हुआ जब सत्य सार्थक सर्व था शब्द दिग्घोषित हुआ यदा यदा हि धर्मस्य ग्लानिर्भवति भारत अभ्युत्थानम् अधर्मस्य तदात्मानं सृजाम्यहम् परित्राणाय साधूनां विनाशाय च दुष्कृतां धर्म संस्थापनार्थाय संभवामि युगे युगे। ಹೆಜ್ಜಾಟ ಆಮಂತ್ರಣ ಪತ್ರಿಕೆದ ಉಡಿಪನ ಒಂದು ಸ್ಪೆಷಾಲಿಟಿ ಬಾಲಕೃಷ್ಣ ಮಂದಿರದ ಸ್ಪೆಷಾಲಿಟಿ ಎಂದುವೆ ತಂಬೂರಿದ ಬತ್ತನೆ ಕಾಡೆ ಗ್ರೂಪ್ ಊಟ ಪಾಡ್ನಾಕನೆ ಸರ್ ಮಾಸ್ಟರ್ ಗ್ರೂಪ್ ಊಟ ಪಾಡ್ನಾಕೆ ಮಾತಾಡಿಗಳ ಕ್ಯೂರಿಯಾಸಿಟಿ ಇತ್ತು ಇಂಚಿನ ಆದಂದು ಪಂಡದ ಪೋಂಡ ವಾವೇಶ ನಮಕಲೊಂಜಿ ಮಾತ ನಾಟಕಗಳು ಕ್ಯೂರಿಯಾಸಿಟಿ ಉಂಟು ಅವು ಭೋಜರಾಜ ಬರ್ಪುನಿ ನಮ್ಮ ನವೀನ್ ಡಿ ಪಡಿ ಬಾಂಚ ನಮ್ಮಲ ಒಂಜಿ ವಾಸುದೇವ ಕೃಷ್ಣ ಪರ್ಪುನಚ್ಚನ ಒಂಜಿ ಕೃಷ್ಣ ಲೀಲೋತ್ಸವದ ಸಂಭ್ರಮದ ಕಾರ್ಯಕ್ರಮ ಉದಿಪನ ಮಲ್ತಾರೆ ಇರ್ನ ಬಾಯಿದ
ಕೊಡಿಟ್ಟು ಬರ್ಪನೆ ದುಂಬು ಇರೆಗುಂಜಿ ಅಭಿನಂದನೆ ಮಲ್ಪುನ ಜನ ಕಾರ್ಯಕ್ರಮದಂಚಿ ಮಂದಿರದ ಪರವಾದ ಸತೀಶ್ ಅನ್ನೆ ನಮ್ಮ ಕಾಣಿಕೆಯನ್ನು ಒಂಜಿ ಸಂದೈತ ಮಲ್ಪೋಡು ಪಣವಿನಿಸಿ ಅರೆಗೆ ಗೀತೋಪದೇಶದ ಮಾದರಿದ ತುಳುನಾಡದ ಮಣ್ಣಿಗೆ ಅರ್ನ ಬದುಕು ಎಡ್ಡೆಡು ಕರಿಪಾಡು ಪನ್ಪುನ ನೆಲಗಟ್ಟರಿಗೆ ಶುಭ ಹಾರೈಕೆಯನ್ನು ಈ ಸಂದರ್ಭದ ಕಾಪಿಗಾರರಿಗೆ ಮತ್ತೊಂದಿಲ್ಲ. ಕಾಪಿಗಾರರಿಗೆ ನಮ್ಮನ ಬಾಲಕೃಷ್ಣ ದೇವರನ್ನ ಅನುಗ್ರಹ ಪೂರ್ಣ ನೆಂಚಿನ ಇಲ್ಲೆಲ್ಲ ಒಟ್ಟಾದ ಅರ್ನೊಟ್ಟಿಗೂ ನಮ್ಮ ಈ ಸೆಲ್ಫಿ ಪಾಯಿಂಟ್ ನಮ್ಮ ಸಾಮೂಹಿಕ ಭಾವಚಿತ್ರ ದೆಪ್ಪ ಕುಲೆ ಪಡೆದ ವಿನಂತಿ ಮಲ್ದೊಂದು ಇಂಥ ಕಾರ್ಯಕ್ರಮದ ಅರೆ ಗೌರವವನ್ನು ಮಲ್ತೊಂದಿಲ್ಲ ಐತೊಟ್ಟಿಗೂ ಕೋಡದ ದಿನ ಪುಟ್ಟು ಪರ್ವನ ಆಚರಣೆ ಮಲ್ತನಂಚಿನ ಅನ್ವಿತ್ ಇಲೆಕ್ಟ್ರಾನಿಕ್ಸ್ ಪ್ರಕಾಶ್ ಎಂಗಳ ಬಾಲಕೃಷ್ಣ ಮಂದಿರದ ಗೌರವ ಸದಸ್ಯರು ಅರೆಗಳೊಂಜಿ ಶಾಲದ ಗೌರವನು ಈ ಒಂಜಿ ಪೊರ್ತುಡು ಸತೀಶನ್ನೇ ಪಾಡೋಡು ಪಡೆದ ವಿನಂತಿ ಅನ್ವಿತ್ ಎಲೆಕ್ಟ್ರಾನಿಕ್ಸ್ ನಮ್ಮ ಪ್ರಕಾಶ್ಗೆ ದೇವರ ಅನುಗ್ರಹ ಉಪ್ಪಡು ನನಾತ್ ಮಂದಿರಗೆ ಸಾಮಾಜಿಕ ಸೇವೆ ಮಲ್ಪನಚಿನ ಯೋಗ ಭಾಗ್ಯನ ದೇವರು ಕರುಣಿಸವಾಡು ಪಡೆದ ಅರೆಗಳ ಶುಭ ಹಾರೈಕೆ ದೊಡ್ಡ ಅರೆಗಳ ಗೌರವದ ಶಾಲದ ಗೌರವ ಶ್ರೀಕೃಷ್ಣನ ಅನುಗ್ರಹ ಪೂರ್ಣ ಶಾಲ್ ಅವಲಕನ ಎಂಕಲ ಹಿರಿಯಜ್ಜಿ ಹಿರಿಯಕ್ಕೆ ಪಂಡದು ಪುಗಾರ್ತೆ ಪಡೆನಂಚಿನ ಮದಿಮೆ 51 ವರ್ಷ ಅರ್ನ ಪ್ರಾಯತ್ ಮದಿಮೆದ 51ನೇ ವರ್ಷದ ಪ್ರಾಯಡು ಪುನಂಚಿನ ವಿನಯ ಪ್ರಭಾಕರ್ ಬೇರೆಗಳ ಅರ್ನ ಆಶೀರ್ವಾದ ಬಾಲಕೃಷ್ಣ ಮಂದಿರಗೆ ಬಾಲಕೃಷ್ಣ ಅರ್ನ ಮಗೆ ಎಂಕಲ ಸಕ್ರಿಯವಾದ ಮಂದಿರದ ಇನಿ ಗೀತೋಪದೇಶದ ಒಂಜಿ ಕಥೆನು ಮಸ್ತ್ ಬರೀತೀರ ಅಡ ಎಂಕ ಮರತು ಬೋಡು ಅನ ಅಂಚಿತಿ ಮೇಧಾವಿ ಎಂಕಲ ಪ್ರಹ್ಲಾದ್ ಇಂದ ಜನ ಅಪ್ಪೆ ವಿನಯ ಪ್ರಭಾಕರ್ ಅಕ್ಲ ಮದಿಮೆದ ದಿನದ 51ನೇ ಮೈಯತ್ತಂಜಿನ ದಿನದ ಒಂಜಿ ಶುಭ ದಿನಕ್ಕೆ ಎಂಕಲು ಅಪ್ಪೆಗೆ ಪಾಡ್ನ ಕಾರಣ ಮಗೆಲ ಒಟ್ಟಾದ ಪ್ರಹ್ಲಾದಲ ಉಪ್ಪುನಂಚನ ಬರ್ತು ನನ್ನ ಮಾತನ್ನು ನಮ್ಮ ಕಣ್ಣು ಕೆಬಿ ಕೊಂಡೆ ಕೆಬಿ ಕಣ್ಣು ಪೂರ ದೀದು ಒಂಜಿ ಪಾತ್ರ ದೇವದಾಸ್ ಕಾಪಿಕಾಟ್ರೆಲ್ಲ ನಡಪೆರೆ ಗೊತ್ತಿಜ್ಜಿ ವೇದಿಕೆ ಪುನಃ ಪೂರ ಗಣ್ಯರೇ ನನ್ನ ಭಾರಿ ಪ್ರೀತಿದ ಊರು ಕುಂಪಲ ಯಾನು ಒಟ್ಟಿಗೆ ಬರ್ಪೆ ಬಂಡೆ ವೇದಿಕೆ ಬಂದ ಒಟ್ಟಿಗೆ ಬರ್ಪೆ ಏನೊಂದು ಬೇತೇನೆ ಇದು ಬರ್ಕೆದ ಬಿಲಿ ಬತ್ತಿಲಕ ಸಸ್ಯನ್ನೇ ಬಂಡ ಎನ್ನಲೊಂಜಿ ಆತ್ಮೀಯ ಒಂಜಿ ಸಂಬಂಧ ಭಾರಿ ವರ್ಷದ್ದು ಇರೋದ ಸತೀಶ್ ಕುಂಪಲ ಗೋಕುಲಾಷ್ಟಮಿಯಿಂದ ದೀವಲಿ ಬಾಲಕೃಷ್ಣನ ದೇವರನ ಆಶೀರ್ವಾದ ಬಕಾರ್ನ ನಿಷ್ಠೆ ಬಕಾರ್ನ ಒಂಜಿ ಪ್ರಬುದ್ಧತೆ ಬಕಾರ ತೆಲಿಕೆ ಆ ಟೀಚರ್ನ ಸ್ಟ್ರಿಕ್ಟ್ ಒಳ್ಳೆಯರು ಇಲ್ಲಿ ಒಂಜಿ ಪರಿಶುದ್ಧವಾಯಿನ ಒಂಜಿ ರಾಜಕೀಯ ಜೀವನವು ನಿಕಲ ಮಾತೆರ್ನಲ ಪ್ರೀತಿ ಆಶೀರ್ವಾದ ಅರಿವು ತಿಕ್ಕದು ಇನ್ನು ಒಂಜಿ ಸಮರ್ಥ ರಾಜಕೀಯ ವ್ಯಕ್ತಿಯಾದ ಒಂಜಿ ಪ್ರಬುದ್ಧತೆ ಉಂಡು ಅವ್ರ ಪಾತೆರ್ನ ಕೇರ್ನ ಕ್ಯಾಪಲ ಇಂಕ ಭಾರಿ ಖುಷಿ ಆಪುಂಡು ಸಸ್ಯನ್ನ ಇಡಿಗುಂಟೆ ಇತ್ತೇರತ್ತ ಅಂತ ಭಾರಿ ಖುಷಿ ಆಪುಂಡು ಒಂಜಿ ಪ್ರಬುದ್ಧತೆದ ಪಾತೆರ ಕಾರಣ ಕೆಲವು ಖಂಡನೆ ಮಲ್ಪುನ ರೀತಿ ಭಾರಿ ಪೊರ್ಲು ಒಂಜಿ ರಾಜಕೀಯ ವ್ಯಕ್ತಿಗೆ ಬೋಡಾಯಿನ ಒಂಜಿ ಶಬ್ದ ಭಂಡಾರ ಕೆಲವು ಪಾತೆರ್ವೇರು ಪೆದಂಬೇರು ಪಾತೆರ್ಲೆಕ್ಕ ಅವು ರಾಜಕೀಯ ವ್ಯಕ್ತಿನಕ್ಲಿಗೆ ಪಂತಿನ ಪಾತೆರತ್ತು ಒಂಜಿ ರಾಜಕೀಯ ವ್ಯಕ್ತಿನಕ್ಲು ಪಾತೆರ್ನಾಗ ಎದುರದ ಪಕ್ಷದಕ್ಲಿಗೆ ಬೇನೆ ಆವಂದಿ ಲೆಕ್ಕ ಕಲ್ಲನ್ನು ಕುಂಟುಟ್ಟಿದ್ದು ಹಾಕಿಲೆಕ್ಕ ಅವಳು ಕುಂಟುಡು ಕಲ್ಲುಗಡ್ದು ಹಾಕಿಲೆಕ್ಕ ಗೊತ್ತೇ ಇರಬೇಕು ಅಂಚ ಸಸ್ಯನ್ನೇ ಒಂಜಿ ದುಂಬಾಗ ಯಾನು ಪಂಡಿಲಕ್ಕನೆ ಆಪುಣೊಂದು ಪಂಡಿರು ಎಲ್ಲೇ ಯಾನು ಬಲಿಮೆ ಪನ್ಪೆ ಅಂದು ಸುದ್ದಿ ಆಪುಣ ಅಂತ ಗೊತ್ತಿದೆ ಆರ್ಲೆ ಅವು ಯಾನು ಕೆಲವು ಕಡೆ ಪಂದೆ ಯಾನು ಮಲ್ಲ ಜನ ಪನ್ಪುನೆತ್ತು ಅದ ನನ್ನ ಮನಸ್ಸಿಗೆ ತೋಜಿನೇನು ಪನ್ಪುನೆ ಅವು ಕೆಲವು ಸರ್ತಿ ಸತ್ಯ ಆಪು ಈ ಎಂಚ ಬಗಲ್ದ ಮರ ಅಂಚಿನ ಹಾಕಿದ ಕಾಲೇಜಿಡ್ಲ ಪನ್ಪೇರು ನಿನ್ನ ಪಾತ್ತರ ಪಂಡ ಮರೆ ಸುಣ್ಣದ ಬೊಟ್ಟು ಮರೆ ಎಂಕಲ್ಲ ಹೊಸ ನಾಟಕಲ್ಲ ಅವಿ ಸುಣ್ಣದ ಬೊಟ್ಟು ಸುಣ್ಣದ ಬೊಟ್ಟು ಕೆಲವೇರ್ನ ಪಾತೆರದ
ಪಾತೆರ ಅರ್ನ ಪಾತೆರ ಸೀನಣ್ಣನ ಅವು ಸುಣ್ಣದ ಬುಟ್ಟ ಅಂಚ ಪಂಪಿನ ಸಮಸ್ಯೆನಲ್ಲಿ ಯಾಪಲೊಂಜಿ ಶುದ್ಧವಾದ ಹೃದಯರ್ದು ಬರ್ಪಿನ ಪಾತೆರ ಅವು ಸುಣ್ಣದ ಬುಟ್ಟ ಅದಕ್ಕೂ ಅವಾರು ಯಪ್ಪ ಓಲು ಪಂಡಲ ಅವು ಸತ್ಯನೇ ಆಪಣು ಅವು ಸುಳ್ಳು ಆಪಣು ಇನ್ನು ಸಾಧನೆ ಮಲ್ತಾರೆ ನಮ್ಮ ಇನ್ನು ಮಲ್ಪರ ಪೋಯ್ನಕ್ಲು ಸೋಪು ಅಂಚ ಪ್ರತಿ ಒಂಜಿ ರಾಜಕೀಯ ಕ್ಷೇತ್ರಡು ಆರು MLA ಆವುಡು ನಿಂಕ್ಲೆ ಭಾರಿ ಆಸೆ ಇತ್ತಂದು ಎಂಕ್ ಒಂಜತ್ತೊಂಜಿ ದಿನ ಒಂದು ಟಿಕೆಟ್ ಪಂಡೆ ಸಸ್ಸಣ್ಣ ಇರು MLA ಅದು ಬರ್ಪಾರ್ತುಲೇನು ಇಂದುವೇ ಪಾತ್ರ ನಮ್ಮ ಕೆಲವು ಶಾಸಕರನಕ್ಳಿಗೆ ಅನ್ಪಂದಿತ್ತೇವೆ ಅಂಚಿನ ಆವಡ ಸ್ವಾಮಿ ದೇವ ಬಾಲಕೃಷ್ಣ ದೇವರು ಒಂಜಿ MLA ಆದು ಬತ್ತದು ಬಕ್ಕೊಂಜಿ ಸಚಿವ ಆದು ಸೀದಾ MLA ಬರ್ಪ್ಲೇಕ ಅವಳು ಏನು ಸಚಿವ ಏನು ಅವು ಲಕ್ಷಣ ಅಂಚಂಡು ತೋಲಿ ಒಂಜಿ ಕೃಷ್ಣನ ತೆಲಿಕೆ ಅದು ಆ ಕರೆಕ್ಟ್ ತೂಯಿನ ಅರ್ನ ತೆಲಿಕೆಯನ್ನು ತೂತೀನಿ ಒಂಜೇ ಜನ ಕೃಷ್ಣನ ವೇಷ ಪಡ್ಲಿದ್ದಾರೆ ಕೃಷ್ಣನೇ ತೋರಿದ್ದಾರೆ ರಾಮನ ವೇಷ ಪಡ್ಡ ರಾಮನೇ ತೋರಿದ್ದಾರೆ ನಮ್ಮ ಮರ್ಯಾದಾ ಪುರುಷೋತ್ತಮ ಶ್ರೀರಾಮಚಂದ್ರ ಅಂಚಿನ ಪ್ರತಿಯೊಂಜಿ ಗುಣಲ ಅರಡ ಉಂಡು ಅಂಚಿನೊಂಜಿ ಆತ್ಮೀಯತೆ ಆ ಪ್ರೀತಿಗೆ ಆರು ಓಲ್ಲೆತ್ತನಲ್ಲ ಯಾನು ಅರ್ನೊಟ್ಟು ಉಲ್ಲೆ ಅಂದು ಖಂಡಿತ ಯಾನಿ ಅಪಲಪನ್ ಪೇನಿ ಒಂಜಿ ಅಕ್ಕೆ ಬಾರಿ ಮಲ್ಲ ಒಂಜಿ ದೇವೇರ್ನ ಬೇಲೆ ಮಲ್ದೇರು ಸಸ್ಯಣ್ಣನ ಸಪೋರ್ಟ್ ಉಂಡು ದೇವೇರು ಮೆಚ್ಚಿನ ಮೇಲೆ ದೇವೇರ್ ಮಲ್ಪೇನಿ ಈರು ಮಲ್ದಾರ ಅಕ್ಕೆ ಇರೆಗೆ ಖಂಡಿತ ದೇವೇರ್ನ ಪ್ರತಿಫಲ ಉಂಟು ಆ ಪೊಣ್ಣು ಪ್ರತಿ ಸತಿ ರಡ್ಡು ಹೆಜ್ಜೆ ದಿನಾಗ ಇರ್ನ ಪುದರ್ ಬಂದು ಅಂದಾತ ತೂಲೆ ಐತ ಪ್ರತಿಫಲ ಓಡ್ಲ ಬೋಪುಜಿ ನಮ್ಮ ದಾದಾಲ ಒಂಜಿ ಎಡ್ಡೆ ಮನಸ್ಸುಡು ಒಂಜಿ ಇಲ್ಲದ ಒಂಜಿ ಕುಟುಂಬದ ಬೆರಿಯ ಪೋಂಡ ಆ ಬಂಗೊಡಿತಿನ ಕುಟುಂಬ ರಡ್ಡು ಉನ್ನಾಗ ರಡ್ಡು ನುಪ್ಪುನ್ನಾಗ ಇರ್ನ ಪುದರ್ ಬಂದ್ಪೇರು ಖಂಡಿತ ಬಂದ್ಪೇರು ಅವು ದೇವೇರವರು ಒಲಿಯರಿಂದ ಅರ್ಥ ಅಂಚಿನ ಬೇಲೆ ನೀರು ಮಲ್ತಾರೆ ನನ್ನಲ್ಲ ದುಂಬಾಗ್ಲ ಮಲ್ತಂದುಪ್ಲೆ ಎಂಕಲು ಈ ಕೊರೋನಾದ ಟೈಮಿಡು ಕೆಲವು ಇಲ್ಲಾಗ ಏನು ಪೋದಿತ್ತೆ ಏತು ಸಾರ ಜನಕ್ಕೂ ಎಂಕಲ್ಲ ಇಲ್ಲಿಲ್ಲಡೆ ಪೋದು ರೇಷನ್ ಕೊರ್ದು ಬೈದ ಕೆಲವು ಇಲ್ಲದ ತೂನಗ ಸಸಣ್ಣ ಯಾನ್ ಬಕ್ಕ ರಡ್ನೇ ದಿನಟ್ಟು ಉಂತ ಏನು ಪೋಪಿನ ಅಂತ ಹೆಂಗೆ ತುಯಾರೆ ಆಯ್ತು ಹಿಂಗಾವು ಕೆಲವು ಕಡೆಟ್ಟು ಭಾರಿ ಬೇಜಾರಾಣ ಬಂದಾಗ ಕಣ್ಣು ನೀರು ಬರ್ತನು ಎಂಕಲ್ ಕೊರ್ಪಿನೇನು ದೆತ್ತೊಂಡ್ರೆ ಕೈ ಇಜ್ಜಿ ಅಂಚಿನ ಪರಿಸ್ಥಿತಿ ಕೆಲವು ಇಂಚಲ ಉಂಡ ಅಂದು ಇಂಕ ಏನೋ ಭಯಂಕರ ಅನ್ನೋದೇ ಹೆಂಗೆ ಕಣ್ಣು ನೀರು ಬೈದ್ನಿ ಅಪ್ಪ ಏತೋ ಬಂಗದ ಕುಟುಂಬ ಉಂಡು ಅಂಚಿನ ಅಕ್ಲೆಗೆ ಒಂಜಿ ಸಾರಿದ ಬೊಲ್ಪಾದ ನಿಕಲು ಸಸ್ಯಣ್ಣನ ನೇತೃತ್ವಡು ಮೂಲು ಮಾತಾಡಿಕಡ್ಲ ಆವೊಂದುಂಡು ಭಾರಿ ಸಂತೋಷ ಜನಕುಲ್ನ ಜನಮನ ಮೇರು ಗೆಂದಡು ಐತೊಟ್ಟಿಗೂ ಕುಂಪಲದ ಊರು ಬಂಡೆಗೂ ಭಾರಿ ಖುಷಿ ವರ್ಷಲ ನಾಟಕವು ಬರ್ಪೇನು ಭಾರಿ ಒಂಜಿ ಕುಟುಂಬದ ಎಲ್ಲಗೂ ಭೂತೋಗು ಬತ್ತಿಲ್ಲ ಕಾಪು ಇಂಕು ಅವು ದಾಯಕ ಪನ್ಪೆ ಬಂದಾಗ ಎನ್ನ ಒಂಜಿ ಭಾರಿ ಪ್ರೀತಿದ ಪ್ರಭಾಕರ್ ರೈಕಲ್ ಅವನಲ್ಲಿ ಯಾನು ಭೂತೋ ಬತ್ತೆ ದಾಯ ಬಂದಾಗ ಇಡ ಬಂದಾಗ ಅಡೆ ಕೋರ್ದ ಹಚ್ಚು ಗ್ಯಾರಂಟಿ ಉಂಟು ಇಂಕ್ ಅವಳು ಇಂಕ್ ಬಲಸ್ವೇರಿ ದೈವಗಂಡಲ ಬೊಕ್ಕ ಬಲಸು ಸುರಿಗಿಂಕ್ ಅವಳ ಇಂಕ ಸೇಮೆದಡ್ಡೆ ಉಂಡ ಬಾರಿ ಅವಳ ಬಂದಾಗ ಸೇಮೆದಡ್ಡೆ ಗ್ಯಾರಂಟಿ ಅವಳ ಖಜಾರಿತ ಅವಳ ಊರ್ದ ಕೋರಿ ಮನದಂಡ ಬಂಗ ಇಂಕೆ ಗೊತ್ತು ಸಸಣ್ಣ ಎಲ್ಲಂಜಿ ಬಾರಿ ಗೌಜಿಡು ಬಾಲಕೃಷ್ಣ ದೇವರ್ನ ವಿಜೃಂಭಣೆದ ಅಷ್ಟಮಿದ ಅರೆಗೆ ಪುರ ಕೆಲವು ಮರತ್ ಬೋಪುಣ ಬಂಡೇರು ಮರತ್ತಂಡ ಪ್ರವೀಣ್ ಕುಂಪಲೇರು ಅಥವಾ ಕೆಲವು ಮರತ್ ಬೋಪುಣ ಅವು ಸರ್ವಸಾಮಾನ್ಯ ಅಲ್ಲ ಇಲ್ಲಲು ಪನ್ಪೇರತ್ತ ಎಲ್ಲ ಅವು ಬಣ್ಣ ಕನಲಿಂದ ಅವು ಮರಪುನಿಚ್ಚಿ ಅವದೇ ಬಣ್ಣಗೆ ಇಲ್ಲ ಪೋಡೆತ್ತ ಅವು ಎಂಕಲ ಆತನು ಕೆಲವು ಸರ್ತಿ ಆತನು ಅವು ಏರೆಗೆ ಬೋಡು ಅವು ಭಾರಿ ಬಂಗದ ಬೆಲೆ ಒಂಜಿ ಮದ್ಮೆಗೆ ಪಿದಾಡ್ನ ಎನಿ ಬರಡು ನಾನು ಒರಿಯ ಬಿದ್ದಾರ್ದು ಬರ್ತೀನಿ ಆಯ್ತಾ ಮದ್ಮೆಗೆ ಬಿದ್ದಾಡ್ನಾಗ ಐತ ಬಂಗ ಕಂಡನೆಲ್ಲಕ್ಕೆ ಮಾತ್ರ ಗೊತ್ತು ಪುಂಜವಲು ಮದ್ಮೆಗೆ ಬಿದ್ದಾಡ್ನಾಗ ಅವರ ಅನುಭವದ ಕುಲ್ಲಿನಕ್ಲೇ ಪುಣ್ಯದು ಸೀರೆದ ನೆರಿ ಬತ್ತಚ್ಚಿ ಸಸ್ಸಣ್ಣ ಸುಖ ಉಂಡ ಈ ಪ್ರಾಯಡ್ ಬಗ್ಗೆರೆ ಹಾಕೊಂಡ ಅವನಿ ಮಾಮೂಲಿ ಮಾತೆಲ್ಲ ಉಂಡು ಅವು ನನ್ನ ಅವಡೋಡು ಆತನ ಅಪ್ಪಡ ನೆರಿ ಪತ್ತು ತುಪ್ಪರ್ ಅತಿ ಯಾನು ಪತ್ತದೆ ಇನ್ನು ಪನ್ಪುಣ್ಯಾನು ಸುಮ್ಮಕ್ಕೆ ಅವು ಮಲ್ಲ ಬೇಲೆ ಅವು ಇಂಚ ಉಂಟುಂಡೆ ಅವನು ಸುರುತ್ತೇನು ಒಯ್ಪುಲೇ ಅಪ್ಪ ಈಸಲಿ ಐನು ಈಸದು ತೀರ್ಥಕೊಂಡು
ರಡ್ನೆತ ಓ ಮಂಗ ಮಂಗ ರಡ್ನೆತ ರಡ್ಡು ಬರ್ತದೆ ಕೊಡೊಂಜಿ ಮೂಜಿ ನಾಲ್ ಐನು ನೆರಿ ಕೋರಿಕೆ ಬೊಕ್ಕ ಕುತ್ತು ಕುತ್ತುನಾಗ ನಂಗೆ ತಿಗಲೇಟ್ ಪರಿಸರು ಆಗ್ತದೆ ಯಾನು ಕೆಲವು ಒಂದು ಎಲ್ಲೆಲ್ಲೇ ಪರಕೆ ಬಂದು ಮಲ್ಲ ಬಂದ್ಬಿಚ್ಚಿ ಎಲ್ಲೆಲ್ಲೇ ಪರಕೆ ಬಂದು ಸ್ವಾಮಿ ದೇವರೇ ಸರಿ ಆವಡಿ ಯಾನು ಶರವಗೊಂಜಿ ಪಂಚಾಯತ್ ಜಾಗಟ್ಟ ಅವು 5 ಒಂದು ಸೀದಾ ಪೋಂಡು ಕನ್ನಡಿಗರು ಒಂಜಿ ಲುಕ್ಕು ಕರ್ಮ ನಂದು ಕೊಡ ಸುರುದೆ ಕುಲ್ಲಾರ ಆ ತೆಲ್ಕೆದೂನಾಗ ಆ ಸೀನ್ ಬೈದು ಯಾಕೆ ಅದೇ ಅಲೆ ಬಕ ಅವು ಘಟನೆ ನಡಬಂದಿನ ಓಲ್ಲಪ್ಪ ಅಂದ ಸುಳ್ಳು ಲಂಚಿನ ಕೆಲವು ಸರ್ತಿ ನೀವು ಸುಳ್ಳು ಬಂಪ ಬುಡಿದೆಲ್ಲ ಡ್ಯಾಪಲ್ಲ ಸುಳ್ಳು ಬಂಟವಿಲ್ಲ ಅದು ಮಲ್ಲ ಸೇಡಿ ಅವು ಎಂಚ ಪತ್ತವರಿಂದ ಗೊತ್ತಾವ ಒಂದಿನ ನಾನು ಬಂದಾಗ ಮಸ್ತ್ ಲೇಟು ಬಂದ ಒಂಜಿ ಕಾರ್ಯಕ್ರಮಕ್ಕೆ ಹೋದ ಬಂದಾಗ ನಾನು ಅಪ್ಪಲ ಹೊರ್ತಿನ ಬಿಡ್ಬಿಜಲ್ಲ ರಾತ್ರಿ ಪೋಡಿಗೆ ಅವನಲ್ಲಿ ಇಲ್ಲ ಸಸ್ಯ ನಡ ಪಾಕ ಸರ್ತಿ ಪಂದುಪ್ಪಲ್ಲ ಪೋಡಿಗೆ ಆತ ಬಕದಾಲಜ್ಜಿ ಯಾನ್ ಎಡ್ಡೆ ಹುಡುಗಿ ಎಡ್ಡೆ ಅಂಜು ಹುಡುಗಿ ಆಯ್ತು ಸುಳ್ಳು ಬಂದುಬಿಡು ಹಿಂಗೆ ನಾನು ಲೇಟ್ ಬಂಡಿ ಕೊಟ್ಟಲೆ ಮಲ್ಲಾಕ್ಲೆ ದೂರಬಾರ್ದು ಯಾನು ಸತೀಶ್ ಕುಂಪಲನೊಟ್ಟಿಗಿತ್ತೆ ಯಾನ್ ಡಾಕ್ಟರ್ ಮೋಹನ ದೂರಬಾಡ್ತೀನಿ ಡಾಕ್ಟರ್ ಮೋಹನ ಆಳ್ವೇರ್ ತಿಕ್ಕೇರು ಮಾರಿದಿ ಒಕ್ಕ ಬೆದ್ರಾಗ போய் ಒಕ್ಕಾರಿ ತಿಕ್ಕು ಜನ ಆರು ಇಲ್ಲಾಡ್ಬೋದು ಒಣಸು ಮಲ್ತಂದೆ ಈ ಜನ ಅಲ್ಲಿ ಬಿಡ್ಬಿಜಾರ ಅವ್ರು ನಂಚಿಕೊಂಡು ಒಕ್ಕ ಇಲ್ಲಾಡ್ಬೋದು ಒಣಸು ಮಲ್ತದೆ ಬರೋದು ಒಣಸು ಮಲ್ಪಂಗೆ ಬಂತ ಈತ ಲೇಟ್ ಅಣ್ಣ ಆಳ್ವೇರ್ ನಾವಲ್ಲ ಮಲ್ಲೆ ಸನ್ನಿ ಮನದ ನಂಜಿ ಮದ್ಮೆ ಮುಡುವಿದ್ರೆ ಯಾನ್ಲ ಮೊಲ್ಲ ಹೋತೀನಿ ಈಗಲ ಸಂಬಂಧದ ಮದ್ಮೆ ತೂನಕ ಮೋಹನ ಆಳ್ವೇರ್ ಬರೋದಿಲ್ಲ ರೀ ಅರ್ಧ ಸೈತಿಲೆಕ್ಕ ಹಾಕ್ತೀನಿ ಆರು ಬತ್ತೀನಿ ಎಣ್ಣಗಾಯ್ತಾಡೆ ಬರ್ತೀನಿ ಮೂಲ ದೆತ್ತಿ ಬಾಯಿಗೆ ಕೋಡೆ ಬಾರಿ ಗೌಜಿಗೆ ಓಲು ಯಾನೇನು ಕಾಣೆ ಬರ್ತೀನಿ ಬ್ಯಾಂಗ್ಳೂರು ಇಂಚ ತೆಗೆದು ಬರುವ ಕೆಲವು ಸರ್ತಿ ಸುಳ್ಳು ಅಂಜಿ ಬಂಡು ಸತ್ಯ ಬಂಡ ಕೆಲವು ಪುಂಜೋಲೆಗೆ ದಹದ ಬಿಡು ಬಂದಾಗ ಕಂಡನೆಗೆ ಹಾಕ್ಯಾರ ತಂದು ಬಾಲೆಗೆ ರಡ್ಡು ಹುಡುಕು ಅವಲ ಹಾಕೊಂಡು ಬಾಲೆದ ಒಂಜಿ ಲುಕ್ಕು ಮೇಲೆ ಹಿಂಗೆ ಹಾಕಿ ಇಂಚಿನ ಮಹತ ಸ್ವಾರಸ್ಯಕರ ಘಟನೆಗಳು ನಡಪುಣು ಅಂಚಿನ ಘಟನೆ ನಮ್ಮ ಸಸ್ಯನ ಇಲ್ಲ ಲಾಭ ಜಾನ್ ಪಂಡಿನಿ ಸಸ್ಯನ್ನೇ ಇನಿ ದುಂಬದ ಒಂಜಿ ಮಹಾನ್ ನಾಯಕ ಅಪಿನ ಪೂರ ಲಕ್ಷಣ ಉಂಡು ದೇವರು ಆ ಕೃಷ್ಣ ಪರಮಾತ್ಮರನ್ನು ಖಂಡಿತ ಬುಡುಬುಜೇರು ಆರು ಅಂಚಿನ ಉನ್ನತ ಸ್ಥಾನಕ್ಕೂ ಕೂಡ ನಮ್ಮ ಕುಂಪಲದ ಶೇಪ್ ಚೇಂಜ್ ಆಪುದು ಅವನಿಗೆ ಗ್ಯಾರಂಟಿ ಅಂಚಿನ ಮನಸ್ಸರಡು ಶೇಪೇ ಚೇಂಜ್ ಆಪುಡು ನಮ್ಮ ದಾದ ಬೋರ್ಡು ಬುಡ್ಚಿದ ಪೂರ ಅವು ಖಂಡಿತ ಅವ್ರು ಕನಪೇರು ಅವ್ರಿಗೆ ಅನುದಾನ ತಿಕ್ಕೊಂಡು 1 ಕೋಟಿ ಮುಟ್ಟ ತಿಕ್ಕು 100 ಕೋಟಿ ಮುಟ್ಟ ತಿಕ್ಕೊಂಡು ಫಸ್ಟ್ಗೆ 5 ಬೊಕ್ಕ ಕೊಡೋ ಯಾನು ಇತ್ತೇನೆ ಬಂದ್ರೈತೆ 5 ಬೊಕ್ಕ 100 ಕೋಟಿ ಮುಟ್ಟ ಅನುದಾನ ಕುಂಪಲವು ಕನಪೇರು ಹರೀಶ್ ಪುಂಜರಿಗೆ ಬಂದಿತ್ತೆ ಅಂಡೆ ಅಂಡು ಬುಡಿದಿನ ಫೋನ್ ಬರ್ರೆ ಅಣ್ಣನ ದೇವರ ಡ್ಯಾಮ್ ಪಡ ಮಾತಿರಲಿಲ್ಲ ನನ್ನ ಲೆತ್ತದು ಅವೊಂದು ಭಾರಿ ಮರತಿ ಅಂತ ಪನೋಡು ನೆನ್ನಿನಿ ಅವು ಹೊರ ರೋಮಾಂಚ ನಾಡಿ ಭಾರಿ ನಿಜವಾದ ಒಂಜಿ ಪೌರಾಣಿಕನು ಆ ಚಿಂತನೆ ಮಲ್ತೀನಿ ಅವು ಪ್ರವೀಣ್ ಕುಂಪಲ ಹೆಂಗೆ ಗೊತ್ತುಂಡು ಹಾಂ ಎಡ್ಡೆ ಚಿಂತನೆ ಎಡ್ಡೆ ವಿಷಯ ತುಲೆ ಯಾಕ್ಲಿಗೆ ಏತ್ತು ಖುಷಿ ಅಂತಲೇ ಬನ್ನಿ ಶ್ರೀಕೃಷ್ಣ ಪರಮಾತ್ಮನೇ ಬತ್ತಿಲ್ಲ ಕಾಣುವರ ದೇವರನ್ನ ಆ ರೂಪವನ್ನು ಕಂದರತ ಬಾಲೆನು ಅವು ಯುವಕುಲ್ನ ಮನಸ್ಸು ಬಂಡ ದೇವರನ್ನ ಮನಸ್ಸು ದೇವರನ್ನು ತುಂಬೊಂದು ಬರ್ಕೊಂಡು ಬಂಡ ಅವು ದೇವರನ್ನೇ ತುಂಬೊಂದು ಬೈತೀನಿ ಐಟು ದಾಲ ರಟ್ಟು ಪಾತೆರಚಿ ಆ ಚಿತ್ರಣ ಆ ಬರ್ಪಿನ ರೀತಿ ವಸುದೇವನ ಅರ್ನ ಮೋನೆಲ ಅಂಚಿನ ಉಂಡು ಅಂತೆ ಕ್ಯಾಲೆಂಡರ್ದ ವಸುದೇವ ಲೆಕ್ಕನೆ ಉಂಡು ಅಂಡೆ ಎಂಕಲ್ ಕ್ಯಾಲೆಂಡರ್ ಹೇಳ್ತೀನಿ ನಾನು ನಿಜ ತೂಪಿನಿದ್ದಂದು ಬರ್ತೀನಿ ಭಾರಿ ಖುಷಿ ಅಂಡು ಪ್ರವೀಣ್ ಎಡ್ಡೆ ಇರ್ನ ಕಲ್ಪನೆ ಭಾರಿ ಖುಷಿ ಆದಿತ್ತು ಬೊಕ್ಕ ಅವ್ರನ್ನ ಪಾತೆರ ಅವು ಕೇಂದ್ರಜ್ಜಿ ಅವ್ರನ್ನ MC ಯಾನು ಕೆಲವು ಕಡೆ ಕೇನು ಏನು ಭಾರಿ ಪೊರ್ಲುದ ಶಬ್ದೋಲು ಪ್ರವೀಣ್ ಕುಂಪಲ್ ಪಾತೆರ್ನಾಗ ಅವು ಇಡೀ ಕೇನ್ಗೆ ಅಂದಾಪುಂಡು ಆ ಶಬ್ದೋಲು ಹಂಚಪುಂಡು ಬೊಕ್ಕ ಲೆಕ್ಕೊಡ್ದಿಚ್ಚ ಪುಗರ್ರೆಜ್ಜಿ ಏತ್ತು ಬೋರ್ಡ್ ಆರ್ನ ಕಾರ್ಯ ವೈಖರಿನು ಭಾರಿ ಶೋಕು ಪನ್ಪರ ಅಂಚಿನ ಪರನು ಪ್ಲೇಯರ್ ಬಕ್ಕೊಂಜಿ ಯಾನ್ ದಾದನ ಒಂಜಿ ಎಣ್ಣೆ ಮರ ಮೆರ್ಲೆಕನ ಇತ್ತೆ ಮರತು ಬರ ಸ್ಟಾರ್ಟ್ ಸಸ್ಯನ ಲೆಕ್ಕನ ದಾದನ ಎಣ್ಣೆ ಕೃಷ್ಣ ದೇವರನ್ನ ಅಷ್ಟೇನಿದ ಭಾರಿ ಗೌಜಿ ಮೊಸರುಡಿಕೆ ಬರುಂಡತ್ತ ಭಾರಿ ಗೌಜಿಡು ಮೊಸರು ಕೊಡಿಕೆ ಈ ಊರುಡ್ಲ ನಮ್ಮ ಕಡೆಗೆ ದೂರ ಬೋಡು ನಿಜ್ಜಿ ಮೂಲೆ ಮಾತೆಲ್ಲ ನಿಕ್ಲು ಭಾರಿ ಪೊರ್ಲುಡು ಆಚರಣೆ ಮಲ್ದಾರು ನಮ್ಮ ಉದ್ಯಮಿಲು ಎಲ್ಲಿಯ ಮಟ್ಟಡು ಪಿದಾಡ್ದು ಆ ಶ್ರೀಕೃಷ್ಣ ಪರಮಾತ್ಮ ಇನಿ ರಡ್ ಮುಜಿ ಶೂರು 4 ಆಪುಂಡು 5 ಆಪುಂಡು ಆಜ ಆಪುಂಡು ಯಾನ್ ಪನ್ಲೆಕ್ಕ ಆಪುಂಡು ಆಜಿ ಆಗುಡ್ಲು ಎಂಕ ಪನ್ಲೆ
ಆవిడ ಮಾತಾಡ್ಲೆಡ್ಡೆ ಆವಡು ದೇವ್ರದಾಯ್ತು ಯಾನ್ ಎನ್ನು ಯಾನ್ ಉರಿ ಎತ್ತು ಎನ್ನೊಟ್ಟಿಗೆ ಇತ್ತಿನಕ್ಲು ಮಾತಾಡ್ಲೆಡ್ಡೆ ಆವಡು ಎನ್ನ ಒಂಜೇ ಎನ್ನ ಆಸೆ ಎನ್ನ ಕಲಾವಿದರ್ಲ ಅಂಚಿನೆ ಏರ್ಲ ಪ್ರತಿಯೊರಿಲ್ಲ ಎಡ್ಡೆ ಆವಡು ಎನ್ನ ಪ್ರತಿಯೊಂದು ಕಲಾವಿದರ್ಲ ಕಾರ್ಡ್ ಬರೋಡು ಒಂಜಿ ಆಸೆ ಇತ್ತು ಕಾರ್ಡ್ ಬರೋಡು ಬಣ್ಣ ಮಲ್ಪಡು ನಿಕ್ಲೇನು ತೆಲ್ಪವಡು ಟಕ್ಕ ಅಂದು ಕಾರ್ಡ್ ಬೋಡು ಅಂಚಿನ ಆತನು ದೇವ್ರದಾಯ್ತು ಪ್ರತಿ ಒಂದು 13 ಗಂಟ ವೆಹಿಕಲ್ಡ್ ಬರ್ತದೆ ರಂಗಭೂಮಿಡೀನಿ ಬಣ್ಣ ಪಾಡ್ದು ನಿಕ್ಲೇನು ತೆಲಿಪಾದು ಇಲ್ಲಡೆ ಕಾರ್ಡ್ ಬೋದು ಕಾರ್ಡ್ ಬರ್ಕೊಂಡೆ ಮುಟ್ಟ ರಂಗಭೂಮಿನ ನಿಕ್ಲು ಬುಳೆ ಪದರು ನಿಕ್ಲೆಗೆ ಸುರುಕೆನ್ನ ಸೊಲ್ಮೆನ ಸಂದಾವೆ ಅಂಚಿನೆ ಪ್ರತಿ ಊರಿಲ ಸಾಧನೆ ಮಲ್ಪೇರು ಪ್ರತಿ ಊರಿಲ ಸಾಧನೆ ಬೇತೆ ಬೇತೆ ರೀತಿಯ ಸಾಧನೆ ಮಲ್ಪೇರು ಪ್ರತಿ ಊರಿಗೆ ಸಾಧಕಾಗ್ಲ ಐತ ಪಿರಾವಡು ಒಂಜಿ ಶಕ್ತಿ ಪುಂಡು ಆ ಶಕ್ತಿ ನಿಕ್ಲೇನು ರಕ್ಷಣೆ ಮಲ್ಪಡು ದೇವಗಡ್ಡೆ ಮಲ್ಪಡು ಮುಲ್ತ ದೈವ ದೇವರ್ನಕ್ಲು ಅಂಚಿನೆ ಶ್ರೀಕೃಷ್ಣ ಪರಮಾತ್ಮನ ಆಶೀರ್ವಾದ ಮಾತಿರ್ಲಪ್ಪಾಡು ಆ ಜಾಗೆ 5 ಲಕ್ಷಕ್ಕೂ ದೇತೊಂದೇರು ಬಂದಾಗ ಹಿಂಗೆ ಭಾರಿ ಖುಷಿ ಹಿಂಗೆ ಪಂತಿನ ನೆನಪಿದ್ಯ ಅನ್ ಪಂತೆನ ಪಂದುಪ್ಪೆ ಅನ್ ಕೆಲವು ಸರ್ತಿ ಪನ್ಪೆ ಇಚ್ಚಿ ಡೌಟ್ ಆಯ್ತು ಇದಕ್ಕೆ ದಾದನ ಪಂತೆ 5 ನೆನಪು ಮಾಡ್ತು ಅವಳು ನಮ್ಮ ಮೋರ್ಚಾದ ಕಾರ್ಯದರ್ಶಿ ಆತ ಜವಳಿ ಯಂಗ್ ನನ್ನಲ್ಲ ರಾಜಕೀಯಡು ಭವಿಷ್ಯ ಖಂಡಿತ ಇನ್ನು ಮೊನ್ನೆಡು ತೋಜನು ಕಣ್ಣೆಡು ತೋಜನು ಭವಿಷ್ಯ ರಾಜಕೀಯ ಭವಿಷ್ಯ ಉಜ್ವಲ ಅವಳು ನಮ್ಮ ಊರಿಗೂ ಅಕ್ಕಲು ಬುಳೆಯರ್ನ ನಮ್ಮ ಊರು ಬುಳೆಯಲೆಕ್ಕ ಅಂಚ ಅದು ಹೆಚ್ಚ ಪಾತಿರ್ಜಾನು ಅಕ್ಕೆ ದೇವರ ನೆಡ್ಡೆ ಅನ್ಪಡ ಅಮ್ಮ ನಮಸ್ಕಾರಮ್ಮ ಯಾನ್ ದೇವದಾಸ್ ಕಾಪಿ ಕಾರ್ಡ್ ನಿಖಲೆ ಮಲ್ದಿನ ನಾನು ಹಿಂಗೆ ಗೊತ್ತಿದ್ದು ಡಾಕ್ಟ್ರೇಟ್ ಕೊರಿಯರು ಅದು ಕಾಣೆ ಫೋನ್ ಮಾತ್ರ ಡಾಕ್ಟ್ರೇಟ್ ದಿಕ್ಕು ನಾನು ಡಾಕ್ಟರ್ ಇಲ್ಲಾರ ರಾಂಗ್ ನಂಬರ್ ಒಂದೀನಿ ನಾನು ಬೊಕ್ಕ ಗೊತ್ತು ಹೆಂಗೆ ತೆಗೆದೀನಿ ನಿಮ್ದು ಕಾಂಚ ಪ್ರತಿಯೊಂಜಿಲ ದೇವರ ಎನ್ನಿನೇನು ಕೊಡ್ತೇರು ರಂಗಭೂಮಿಡು ನಿರಂತರವಾದ ಈತು ವರ್ಷೋಡು ನಿಕ್ಲೇನು ತೆಲುಪ ಹೊಂದಲ್ಲೇ ನಲ್ಲ ತೆಲುಪವೆ ದೇವರ ಆಯುಷ್ಯ ಕೊರಡು ಆರೋಗ್ಯ ಕೊರಡು ನಿಕ್ಲೇನು ನಿರಂತರ ತೆಲಿಪಾವೆ ಪನೊಂದು ಎನ್ನ ಲೆತ್ತಿನಕ್ಕೆ ಕುಡವರ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆನನ್ನು ಮಾತ್ರೆಗಳ ಸಂದ ಒಂದು ನೀ ಗೊತ್ತು ಜಿಕೋರಿ ಉಂಡಾಯ್ತು ಜಾನ್ ಪ್ರಭಾಕರ್ನ ಇಲ್ಲಲ್ಲ ಹಾಂ ಪ್ರಭಾಕರ್ ನಿಕ್ಲೆ ಗೊತ್ತಪ್ಪ ಅಂದರೆ ಯಾನು ಬಾರಿ ಎಲ್ಲಿಡೆ ಎಂಕಲ್ನೊಟ್ಟಿಗಿತ್ತಿನ ವ್ಯಕ್ತಿ ಪ್ರಭಾಕರ್ ರೈಕಲು ಒಂಜಿ ಮಲ್ಲ ಸಾಧಕೆ ಯಾಂಪಂದ್ರೆ ಒಂಜಿ ಮಲ್ಲ ಸಾಧಕೆ ಯಾನು ತೂಯಿನ ಒಂಜಿ ಮಲ್ಲ ಸಾಧಕೆ ಎಂಕಲ್ನ ಡ್ರೈವಿಂಗ್ ಕೆಲಸ ಎನ್ನ ಗಾಡಿದ ಡ್ರೈವಿಂಗ್ದ ನಿಕ್ಕ ಬರ್ತದೆ ಒಂಜಿ ನಿಷ್ಠೆಡು ಬೇಲೆ ಮಲ್ದಿನಾರು ನಿಷ್ಠೆಡು ಆರು ತಿರುಪತಿ ಹೋಪೇರು ತಿರುಪತಿ ಹೋದು ಪ್ರಬಣ್ಣ ಬತ್ತಾರ ನಾನು ಪ್ರಬಣ್ಣೆ ಅನ್ಬೀನಿ ಪ್ರಬಣ್ಣ ಬತ್ತಾರ ಹೋಗುಂದುಲ್ಲೆ ತಿರುಪತಿ ಕೂಡ ಹೋಗುಂದುಲ್ಲೆ ಅಂಚಿನ ಒಂಜಿ ಬೆನ್ಪಾಟಿಗೆ ಐತ ಪ್ರತಿಫಲ ಇನಿ ಪ್ರಬಣ್ಣ ತಿಕ್ಕದನ್ನು ಒಂಜಿ ಬಂಗಾರ ಅಂಚಿನ ಒಂಜಿ ಬುಡದಿ ಎಡ್ಡೆ ಮನಸ್ಸದ ಬುಡದಿನ ಕೊಡ್ತೇರು ರಡ್ಡು ಜೋಕ್ಲೇನು ಕೊಡ್ತೇರು ರಡ್ಡಲ ಸಾಂಸ್ಕೃತಿಕವಾದ ಬಾರಿ ಮುಳೆ ಒಂದಿಲ್ಲೇರು ಯಕ್ಷಗಾನ ನೃತ್ಯ ಇಂಕ ಬಾರಿ ಒಂಜಿ ಪುರ್ಲದ ಎನ್ನ ಕುಟುಂಬ ಎನ್ನನೇ ಕುಟುಂಬವು ಅಂಚಾದ ಪ್ರಭಾಕರ್ಲೊಲ್ಲೇರು ಅರೆಗ್ಲ ಎನ್ನ ಅಭಿನಂದನೆ ಪನೊಂದು ಮಾತಾರೆಗ್ಲ ಸೊಲ್ಮೇಲು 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 ಯಾರು ಪಾತೇರ್ನ ಹೆಚ್ಚಾಂಡೆ ಖುಷಿ ಆಡ ಕಂಗೊಳಿಸುವ ಬೆಳದಿಂಗಳ ಸೊಬಗಲಿ ಕಂಗೊಳಿಸುವ ಬೆಳದಿಂಗಳ ಸೊಬಗಲಿ ತಂಗಾಳಿಯ ಸುಖರಿ ಶ್ರೀರಂಗನ ಕಂಗೊಳಿಸುವ ಬೆಳದಿಂಗಳ ಸೊಬಗಿರಿ ತಂಗಾಳಿಯ ಸುಖದಿ ಶ್ರೀರಂಗನ ಶ್ಯಾಮಲಾಂಗನು ತನ್ನ ಕೋಮಲ ಕರದಲ್ಲಿ ಶ್ಯಾಮಲಾಂಗನು ತನ್ನ ಕೋಮಲ ಕರದಲ್ಲಿ ಆ ಮುರಳಿಯ ಪಿಡಿಯೇ ನಯನದಲ್ಲಿ ಪ್ರೇಮವು ತುಂಬುವುದು ಬನ್ನಿ ಮುರಳಿಯನ ದವ ಕೇಳಿ. ಥ್ಯಾಂಕ್ ಯು. ಐವ ನಾಟಕನ ಬರೆತೇರು ಐವ ನಾಟಕ ನಿರ್ದೇಶನ ಮಂತ್ರಿ ಅಜ್ಪಾನ್ 60 ಅಂಡದು ಸರ್ 60 ಆರ್ನ ಬಾಯ್ದು 60 ಬರೋಡು ಒಂದು ಎಣ್ಣಿನಿ 90 ಆವಡು ಸರ್ 90 ಮುಟ್ಟಲ ಸ್ವಲ್ಪ ನಾಟಕ ಮುಟ್ಟಲ ಅರ್ನ ನಾಟಕ ಎತ್ತದೆ ನಾಟಕ ಬರೆಪುನಿ ಮತ್ತಾತು ಈಗ ರಚನೆ ನಿರ್ದೇಶನ ಸಾಹಿತ್ಯ ಹಿನ್ನೆಲೆ ಗಾಯನ ಪೂರ ಆರೆ
ಅಂಚಿನದ ತುಳುನಾಡದ ಮಲ್ಲ ಪೆರ್ಮೆದ ಕಲಾವಿದೆ ಪಂಡ್ರೆ ಬಾರಿ ಪೆರ್ಮೆ ಇತ್ತೆ ಎಲ್ಲಿಡಿ ಪರೆದಿಡು ನಾಟಕದ ಯುಗ ಅವು ಆನ ದೇವದಾಸ್ ಕಾಪಿಕಾಡ್ರೆ ಆ ಮಟ್ಟಗ ಕೊನೊತ್ತಿಜರು ನೇರವಾದ ಸ್ವರ ಸಂಭಾಷಣೆ ಜನಕ್ಲೆಗ್ ಮೈಕದ ಅರ್ಕಲ ನಾಲೈದ ಕೊಡಿಯಡಿಟ್ಟು ಎತ್ತೋಡು ಪನ್ಮಲೆ ಪ್ರತಿಯೊರಿಯನಲ ಕೊರ್ತನಂಚಿನ ಪೆರ್ಮೆದ ಕಲಾವಿದೆ ಎತ್ತಿನ ಆಧುನಿಕತೆಗೆ ಒಗ್ಗಂದೆ ಮೂಲ ವೈನಂಚಿನ ತುಳುತ ಒಂಜಿ ಮಾತ್ರೆಗಳ ತುಳು ಸಾಹಿತ್ಯದ ಒಟ್ಟಿಗೂ ತುಳುತ ಒಂಜಿ ತೆಲಿಕೆಯನ್ನು ಕೊರ್ಪುನಂಚಿನ ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಗೆಟ್ರಿಗೆ ಬಾಲಕೃಷ್ಣ ಮಂದಿರದ ಪರವಾದ ಉಡಲ್ದಿಂಜಿ ಸೊಲ್ಮೆಲಿನ ಸಂದೈತ ಮಲ್ತೊಂದು ಇಂಥ ಒಂಜಿ ಕುಂಪಲಾಷ್ಟಮಿ ಉತ್ಸವದ ಎಲ್ಲಂಜಿದ ಅಷ್ಟಮಿ ದಿನಲ ಸರಿ ಮಾಸ್ಟರ್ ಇರು ಬರೋಡು ಪಣದ ವಿನಂತಿ ಮದ್ದಲ ಇನಿ ವಸುದೇವ ಪಾಡ್ನಾರ್ಲ ಅರ್ನ ಒಂಜಿ ಶಿಷ್ಯನೆ ಲೋಕೇಶ್ ಪನ್ಪುನಂಚನ ನಾಟಕ ಕಲಾವಿದನೆ ಎತ್ತೋ ಜನ ಕರೆ ಗೊತ್ತುಪ್ಪ ಅಂದು ದಯಪಂಡ ಕಡಲ್ದ ಪೊಯ್ಯನ್ ಲೆಕ್ಕ ಮನ್ಪೆರೆ ತೀರುಜಿಗೆ ಬಾನದ ಬೊಳ್ಳಿನ ಗೆನ್ಪೆರೆ ತೀರುಜಿಗೆ ಅಂಚನೆ ಆರ ಎತ್ತೋ ಕಲಾವಿದರಿಗೆ ಮಾರ್ಗದರ್ಶನ ಮಲ್ತನಾರ ತುಳುನಾಡದ ಮಂಡ ಲೋಕೇಶ್ ಇರ್ನ ಶಿಷ್ಯ ಅಂದು ಪಣಿಯರ ಪೆರ್ಮೆ ಅಂಚನೆ ಇಲ್ಲಿ ಬಾಲೆ ಧೃತಿ ಶೆಟ್ಟಿ ಎಂಗಲ ಅಮ್ಮ ಬಾಲಕೃಷ್ಣ ಮದ ಮಹಿಳಾ ವಿಭಾಗದ ಕೃತಿ ಶೆಟ್ಟಿನ ಸುಪುತ್ರಿ ಒರಂಬ ತಿಂಗೋಲ್ದ ಬಾಲೆ ಇಂಥ ಕಾನ್ಸೆಪ್ಟ್ ಎಂಚೆತ್ತಿನ ಯಾನೊಂದು ಕೃಷ್ಣನ ಬಾಲದ ಮೂರ್ತಿ ಕೊನತಿತ್ತೆ ಅಪಗಾಂಡ್ ಮಧ್ಯಾಹ್ನ ನನಗೆ ಚಿಂತನೆ ಚೇಂಜ್ ಆಂಡ್ ಅದೆಲ್ಲ ಒರಿಜಿನಾಲಿಟಿ ಹುರ್ಕ ಬಣ್ಣದು ಅಂಚ ಬಾಲೆರು ಮಸ್ತ್ ಇಲ್ಲೆಲ್ಲ ಕಿನ್ನಿ ಕಿನ್ನಿ ಜೋಕ್ಲೆಗೆ ಪೂರ ಫೋನ್ ಮಾತ ಕಿನ್ನಿ ಕಿನ್ನಿ ಜೋಕಲ್ ಅಪ್ಪೆಲ್ಲೆ ಅಂಡ ಲಾಸ್ಟಿಗೆ ಕೃತಿನ ಬಾಲೆನೆ ಬುಲಿ ಪೂಜಿ ಅವು ನೇರ ವೇದಿಕೆಗೆ ಬರ್ಪುಂಡು ಪನ್ಪುಂಡು ನೆಲೆಗಟ್ಟದ ಆ ಒಂಜಿ ಬಾಲೆನೆ ಆಯ್ಕೆ ಮಲ್ತೀನಿ ಬಾಕಿದ ಬಾಲೆನ ಪೂರ ಜೆಪುಡನ್ ತೂತ ಆ ಒಂಜಿ ಕುರುವೆಡ್ ಜೆಪುಡ ತೂತ ಕುರುವೆ ಜೆಪುಡ ಪೂರ ಬುಲ್ತುದುಂಡು ಅಂದ ಕೃತಿನ ಬಾಲೆನ ನೇರವಾದ ಕೊನಪುನಂಚಿನ ವ್ಯವಸ್ಥೆ ಆತ ಪ್ರಯತ್ನ ಮಲ್ತದ ಇನಿ ವಸುದೇವ ಕೃಷ್ಣ ಪನ್ಪುನ ನೆಲೆ ಕೃಪಾಲಾಷ್ಟಮಿದ ಬಿಡುಗಡೆ ಮಲ್ತ ಸೊಲ್ಮೇಲನ ಸಂದಾಯಿತ ಮಲ್ತದ ಅಕೇರಿದ ಪಾತೆರ ಎಲ್ಲ ಸುಮಕ್ಕ ಕೊರ್ದು ಕಾರ್ಯಕ್ರಮ ಮುಕ್ತಾಯ ಅಂತ ಕೃಷ್ಣಂ ಒಂದೇ ಜಗದ್ಗುರು ಮಾತೆರೆಗಳ ತೆಲ್ತುದು ಬಂಜಿ ನಿಲ್ಕೆ ಅದು ಪುಂದೆನ್ನುವೆ ನಮ್ಮ ರಂಗಭೂಮಿದ ಸಕಲ ಕಲಾ ವಲ್ಲಭೆಂದೆ ಪನೊಲಿ ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ ನಮಕಿತ್ತ ಮಾತೆರೆಗಳ ತೆರಿಂಡ ಅರೆನ್ ದಾಯಿ ತೆಲಿಕೆದ ಬೊಳ್ಳಿ ಪನ್ಪೇರಂತ ಅಂದಾತ ತೆರಿಂಡಾತ ಅರ್ನ ನಡಕೆಡ್ಲ ತೆಲಿಕೆನೆ ಅರ್ನ ಹಾವಭಾವಡ್ಲ ತೆಲಿಕೆನೆ ಅರೆನ್ ತೂನಗನೆ ನಮಕೊಂಜಿ ತೆಲಿಕೆ ಬರ್ಪುಂಡು ಮನಸ್ಸುದ ಬೇನೆಲು ಪೂರ ಕಮ್ಮಿ ಆಪುಂಡು ಅಂಚಿನ ಒಂಜಿ ವ್ಯಕ್ತಿತ್ವ ದೇವದಾಸ್ ಕಾಪಿಕಾಡ್ ಇನ್ನಿತ ಈ ಕುಂಪಲಾಷ್ಟಮಿದ ಒಂಜಿ ಆಮಂತ್ರಣ ಪತ್ರಿಕೆನ ಅರ್ನ ಕೈಟು ಉದ್ದೀಪನ ಮಂತಿನ ನಿಜವಾದಲ ಒಂಜಿ ಖುಷಿತ ವಿಚಾರ ದಾಯಗಂದು ಪಂಡ ನಮ್ಮ ಇಡೆ ಬತ್ತದ ಕುಲ್ಲು ನೆಡ್ದುಂಬು ಬೇತೆ ಬೇತೆ ನೆಡ್ದು ಬತ್ತದು ಯೋಚನೆಲುಡುಪ್ಪುವ ಮನಸ್ಸುಡು ಬೇತೆ ಬೇತೆ ರೀತಿದ ಬೇನೆಲುಪ್ಪುವ ಪೂರ ರೀತಿದಲ ಮನಸ್ಸುಡು ದೀವೊಂದಿಡೆ ಬತ್ತ ಕುಲ್ದುಪ್ಪುವ ಅಂಡ ನಮ್ಮ ದೇವದಾಸ್ ಕಾಪಿಕಾಡ್ನ ಪಾತೆರಕೆಂದು ಪೂರ ಅವು ಮಾತೆರೆಗಳ ಮಾತಾಡ್ನ ಮೋನೆಲೆ ಅಂತ ಹೊಂದಿತ್ತೆ ಮಾತೆರ್ಲ ತೆಲ್ತಂದಿತ್ತೇರು ಸರ್ ಅವಕ್ಕೋಸ್ಕರ ನಿಜವಾದಲ್ಲ ಧನ್ಯವಾದ ಅಂಚನೆ ರಂಗಭೂಮಿನ ದೇಶ ವಿದೇಶಗೂ ಕೊನೋದಿನಿ ತುಳು ಭಾಷೆನ ದೇಶ ವಿದೇಶದ ಮೆರಪುಲೆಕ ಮಲ್ದರ್ ನನಲಾತ ದೇವರಿಗೆ ನಮ್ಮ ತುಳು ಭಾಷೆಲ್ಲ ಅಂಚನೆ ರಂಗಭೂಮಿದ ಆ ಒಂಜಿ ನಾಟಕ ರಂಗೋಡ್ಲ ಇರಗ ನನ್ನಾತು ಪುದರ್ ಬರಡು ದೇವರ ಆಶೀರ್ವಾದ ಕೊರಡಂದಿ ಆ ದೇವರಡ ನಟ್ಟಂದುಲ್ಲೆ ಅಂಚನೆ ರಡ್ನೆ ಅದು ಇನಿ ಈ ಒಂಜಿ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಕಾರ್ಯಕ್ರಮಕ್ಕೆ ಏನನು ನಮ್ಮ ಜಿಲ್ಲಾಧ್ಯಕ್ಷರು ಆಮಂತ್ರಣ ಮಲ್ದೇರು ಯಾನು ಆರು ಎನ್ನ ಬಗ್ಗೆ ರಡ್ಡು ಪಾತೆರ ಬಂಡೇರು ಖಂಡಿತವಾದಲ ಯಾನ್ ಒಡ್ತಿ ಮಲ್ತಿನ ಬೇಲೆ ಹತ್ತು ಎಂಕೈಕ್ ಮೇ 30, 2025 ಬೆರಿ ಸಹಾಯ ಆದ ಉಂಟು ದಿನಾರು ನಮ್ಮ ಜಿಲ್ಲಾಧ್ಯಕ್ಷರು ಆ ನಿರ್ದಿಂಚಲ ಎಂಕಲ್ನೊಟ್ಟಿಗೆ ದಾದ ಕತೆ ಎಂಕಲ್ನೊಟ್ಟಿಗೆ ಪ್ರತಿ ಹಂತಡ್ಲ ಮುರಣಿ ಮುಟ್ಟಗ್ಲ ಜಿಲ್ಲಾಧ್ಯಕ್ಷರು ಎಂಕಲ್ನೊಟ್ಟಿಗೆ ಇತ್ತೇರು ಎಂಕಲ್ನೊಟ್ಟಿಗೆ ಸಹಕಾರ ಕೊರೊಂದಿತ್ತೇರು ಐದು ಬೊಕ್ಕಲ ಎಂಡ ಒಂಜಿ ಪಾತೆರ ಬಂತೇರು ನನ್ನ ದೊಂಬುಗು ದಾದ ವ್ಯವಸ್ಥೆ ಆವಡು ಐತೊಟ್ಟಿಗೆ ನಿಕಲ್ನೊಟ್ಟಿಗೆ ಏಪ್ಪಲ ಉಪ್ಪೆ ಬಂದ ಪಾತೆರನ ಆರ್ಲ ಕೊಡ್ತೇರು ಅಂಚಾದು ಅಂದೇಟಿ ಎನ್ನ ಒರ್ತಿನ ಕೊಡುಗೆ ಉಪ್ಪುನತ್ತು ಖಂಡಿತವಾದಲ್ಲ ಇಂಕ್ ಜಿಲ್ಲಾಧ್ಯಕ್ಷರನ್ನ ಸಾತಡೆ ಆತೀನಿ ನನಲಾರ್ನ ಸಾತಪ್ಪನು ನಮ್ಮ ಅಶ್ವಿನಿಗೂ ಮಾತ್ರ ಖಂಡಿತವಾದಲ್ಲ ಜಿಲ್ಲಾಧ್ಯಕ್ಷರು ಮಾತೆರೆಗಳ ಮಾತಾ ಒಂಜಿ ಕುಟುಂಬದ ನಮ್ಮ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಮಾತೆರ್ನಲ್ಲ ಸಮಸ್ಯೆ ಅಂತೇರಿಯೊಂದು ಏನ್ ಪನಿಯರ ಪೋಪುಂಡ ಒಂಜಿ ತಾಳ್ಮೆಗೂ
ಬಕ್ಕೊಂಜಿ ಸೌಮ್ಯ ಸ್ವಭಾವ ಉದಾಹರಣೆ ಏರಂದು ಕೆಂಡವು ಸತೀಶ್ ಕುಂಪಲ ಅಂಚಾದು ಪುನಗ ಇಂದೆಟ್ ಎಂಕಲ್ನೊಟ್ಟಿಗೆ ಆರ್ಲ ಕೈ ಜೋಡಿಸಾದರು ಏ ಪೊಗಲಾರ್ನ ಒಂಜಿ ಪಾತೆರಂಡು ಓಲಿ ಎಂಚಿನಾಂಡಲೆ ಯಾನು ಖಂಡಿತ ಬೇರೆ ಸಹಾಯ ದೊಪ್ಪೆ ಅಂದ ಅಂಚನೆ ಎಂಕಲ್ನೊಟ್ಟಿಗೆ ಉಂತದೇರು ಅವೇಕಲಾರಿಗೆ ಹೃತ್ಪೂರ್ವಕ ಧನ್ಯವಾದಗಳು ಅಂಚನೆ ವೇದಿಕೆ ಡುಪ್ಪನ ಮಾತೆರೆಗಲ ಎನ್ನ ಸೊಲ್ಮೆ ನೆಡು ಸಂದ ಒಂದು ಈ ಕುಂಪಲಾಷ್ಟಮಿ ಇಂದು ದುಂಬು ಕುಂಪಲ ಅಷ್ಟಮಿ ಶುರುವಾನಗನೆ 1997 ಶುರುವಾತಂದು ಅಪ್ಪಗನೆ ಯಾನಪ್ಪಗೆ ಎಲ್ಲಿಯತ್ತೇನೆ ಚಿಕ್ಕಮನೆಯಲ್ಲಿ ಮೂಲೆ ಅಪ್ಪಗನೆ ಯಾನು ಕುಂಪಲೋತ್ಸವಕ್ಕೆ ಬರೋಂದಿತ್ತೆ ಆ 10 ವರ್ಷ ಪ್ರಾಯ ಇಡ್ಲ ಕುಂಪಲದ ನೆಕ್ ಬೈದೆ ನಾ ಚಿಕ್ಕಮನೆಯಲ್ಲಿ ಬೈದಿರಿ 5 ಪಕ್ಕ ಪ್ರತಿ ಮುಲ್ಪದ ಕಾರ್ಯಕ್ರಮಕ್ಕೆ ಬರೋದಿಲ್ಲ ಮಾತಾ ಕಾರ್ಯಕ್ರಮಲು ಬರೋದಿಲ್ಲ ಕುಂಪಲೋತ್ಸವ ಯಶಸ್ವಿಯಾದೀನಿ 26ನೇ ವರ್ಷಕ್ಕೂ ಕಾರ್ದಿತ್ತಂದು ಮಸ್ತ್ ರೀತಿದ ಸಮಾಜ ಸೇವೆಲು ಈ ಒಂಜಿ ಮಂದಿರದ ಮುಖಾಂತರ ಆ ಬಾಲಕೃಷ್ಣ ದೇವರನ ಆಶೀರ್ವಾದ ಅವೊಂದುಂಡು ಅವ್ ನನ್ನ ದೊಂಬುಗಳ ಆವಡು ನನಲಾತ್ ಮೂಲು ಎಡ್ಡೆಡ್ಡೆ ವಿಷಯಲು ಆ ಒಂದು ಪಡು ನನೊಂಜಿ ದಾದ ಪಾತೆರು ಬಂಡ ಇನಿ ತಂಬೂರಿ ಪನ್ಪನ ಒಂಜಿ ಭಜನಾ ಸ್ಪರ್ಧೆಯನ್ನು ಶುರು ಮಲ್ದಿನಾರು ಪ್ರವೀಣ್ ಅಣ್ಣೆ ಐಕು ಪುದರ್ ಕೊಡ್ತೀನಿ ನಾನು ಆನ್ಯ ಪಂತೆ ಅವಕ್ಕೆ ಒಂಜಿ ಅದ್ಭುತವಾಯಿನ ಪುದರನ್ನು ಪ್ರವೀಣ್ ಅಣ್ಣೆ ಕೊಡ್ತೇರು ಅಂಚಾದ ತಂಬೂರಿ ಆ ಭಜನ ಸ್ಪರ್ಧೆಗೆ ಆ ಪುದರೇ ಒಂಜಿ ನಿಜವಾಯಿನ ಒಂಜಿ ಒಂದು ಪನೊಲಿ ಹೆಮ್ಮೆ ಪೆರ್ಮೆ ಒಂದು ಪನೊಲಿ ಈತ 2ನೇ ವಿಚಾರದಾದ ಪಂಡೆ ಇನಿತ ಆಮಂತ್ರಣ ಪತ್ರಿಕೆ ಮಸ್ತ್ ಕಡೆಟು ನಮ್ಮ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ಮಲ್ಪೆರೆ ಪೋಪ ಅಂಡ್ ಯುನೀಕ್ ಅದ್ಭುತವಾಯಿನ ಒಂಜಿ ಆಮಂತ್ರಣ ಪತ್ರಿಕೆದ ಒಂಜಿ ಪ್ಲ್ಯಾನ್ ಮಲ್ದೆ ದಯಪಂಡ ಇನಿ ಜನಕ್ಲೆಗ್ ನಿಜವಾದಲ ದಾದ ಹಿಸ್ಟ್ರಿ ಪನ್ಪುನ ಗೊತ್ತಿಜ್ಜಿ ಮುಖ್ಯವಾದ ನನದ ಜೋಕ್ಲೆಗ್ ಇತಿಹಾಸದ ಬಗ್ಗೆ ತೆರಿಪವನಂಡು ಅಕ್ಲೆ ಮೊಬೈಲ್ಡ್ ತೂಪುನಂಚಿನ ತಾಳ್ಮೆ ಅಕ್ಲೆಗಿಜ್ಜಿ ಟಿವಿಡ್ ಕುಲ್ದು ತೂಪುನ ತಾಳ್ಮೆ ಅಕ್ಲೆಗಿಜ್ಜಿ ಮೊಬೈಲ್ಡ್ ಅಕ್ಲಿಗೆ ಬೇತೇನೆ ತೋಡು ಟಿವಿಡ್ಲ ಹಾಕಲಿನಿ ಕಾರ್ಟೂನ್ ಅವು ಒಂದೇ ತೂಪುನು ಅಂಚಾದು ಇಂಚಿನ ಒಂಜಿ ಎಲ್ಲಿಯ ಕಾನ್ಸೆಪ್ಟ್ ಅನ್ಕಂತದ್ದು ನಮ್ಮ ಜೋಕ್ಲೆಗ್ ನೈಸರ್ಗಿಕ ಪ್ರಾಕೃತಿಕವಾದ ತೊಜುಪವನಂಚಿನ ಕೆಲಸನ ಮಲ್ದರಣ್ಣ ಇಂಚಿನ ನನಲಾತ್ ಕೆಲಸಲಾದ ನನ್ನ ದುಂಬುದ ಜೋಕುಲು ಸಮಾಜ ಸೇವೆ ಆವಡು ಒವೇ ರೀತಿದ ಸಮಾಜಮುಖಿ ಕೆಲಸ ಕಾರ್ಯಗುಣಿಗಳು ಪ್ರೇರಣೆಯಾಲೆ ನಮ್ಮ ಮಾತ ಸೇರ್ದು ಇನಿ ನನೊಂಜೆನ್ನ ಪಾತಿರದಾದ ಪಂಡ ಏತೋ ಕುಟುಂಬಲಿನಿ ಸಮಾಜಡು ಮಸ್ತ್ ಕಷ್ಟಡುಲ್ಲ ಮಸ್ತ್ ರೀತಿದ ಸಮಸ್ಯೆಯನ್ನು ಎದುರಿಸೋದಿಲ್ಲ ಖಂಡಿತವಾದಲ್ಲ ಮಾತಿರಗಿಲ್ಲ ಐಕ ನೆರವು ಕೊರಿಯರ ಪಾಯರಾಪಜಿ ಆಂಡ ನಮಕ್ ಒಂಜಿ ಕೆಲಸ ಆಪುಂಡು ಎಂಚಿನ ಸಂದರ್ಭಡ್ಲ ಅಂಚಿನ ಇಲ್ಲಡ್ಡು ಎಂಚಿನ ಆಂಡಲ ಆ ರೀತಿದ ಸಮಸ್ಯೆ ಬರ್ತನ ನಮ್ಮ ಬೋದು ಅಕ್ಲೆಗೆ ಸಾಂತ್ವನ ಪಂಡದ ಧೈರ್ಯ ಜಿಂಜಾವನ ಕೆಲಸನು ನಮಕ್ ಮಾತೆರೆಗಲ ಮಲ್ಪೆರ ಆಪುಂಡು ಆ ಧೈರ್ಯ ಜಿಂಜಾವನ ಕೆಲಸನೇ ಅಕ್ಲೆಗೆ ಪ್ರೇರಣೆ ಆದಪ್ಪುಂಡು ನೇನು ನಮ್ಮ ಮಾತ ಸೇರಿದು ಮಂತನ ಖಂಡಿತವಾದಲ ಇನಿ ನಮ್ಮ ಜಿಲ್ಲೆ ಆವಡು ನಮ್ಮ ಪ್ರದೇಶಗೂ ನಮನೇ ಒಂಜಿ ಪುದರ್ಗಂತಿಲ್ಲ ಕಾಪುಂಡು ಇಂದೆಟ್ ದಾಲೆಜಿನಿ ಸಂಘಟನೆನೇ ಒಂಜಿ ಶಕ್ತಿ ಅಂಚಾದ ಮಾತೆರ್ಲ ಸಂಘಟಿರಾದ ನಮ್ಮ ಒಂಜಿ ಎಡ್ಡೆ ರೀತಿದ ಕೆಲಸ ಮಲ್ಪುಗ ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಸೇರ್ದು ಕೆಲಸ ಮಲ್ಪುಗ ಬಂದು ಎನ್ನ 2 ಪಾತೆರನ್ನು ಮುಗಿತೊಂದುಲ್ಲೆ ಸೊಲ್ಮೇಲೆ ದೇವದಾಸ್ ಕಾಪಿ ಕಾರ್ಡ್ನೊಟ್ಟಿಗೆ ಇಂಥ ಆಮಂತ್ರಣ ಪತ್ರಿಕೆ ಬಿಡುಗಡೆ ನಮ್ಮ ಅತಿಥಿ ಗಣ್ಯನ್ನ ಸೇರಿಗೆ ನಮ್ಮ ಒಂಜಿ ಫೋಟೋ ಸೆಷನ್ ತುಯ್ಯ ನನ್ನ ಮಹಿಳೆಯರ್ಲ ಇನ್ನೊಟ್ಟಿಗೆ ಉಂತೋಡು ಒಂದು ಆಸೆ ಉಂಟಿಗೆ ಮಾಸ್ಟರ್ ಒಂದೇ ಮಹಿಳಾ ಸಮಿತಿ ಲೆಂಕಲ್ಲ ಚಂದ್ರ ಒಂಜಿ ಫೋಟೋ ಸೆಷನ್ ಇದು ನಮ್ಮ ಕಾರ್ಯಕ್ರಮ ಮುಗಿತಲ್ಲ ದೀಪ ಇನ್ನಿತ ಕಾರ್ಯಕ್ರಮದ ಮಾಧ್ಯಮದ ಆಸಿಫ್ ಆದಪ್ಪು ಶಿವು ಆದಪ್ಪು ಆಶು ಆದಪ್ಪು ಅವೆಲ್ಲಕನೆ ಕಿರಣ್ ಆದಪ್ಪು ಮಕ್ಕಳಿಗೆಲ್ಲ ಸೊಲ್ಮೇಲೆ